ನಮ್ಮ ನಡುಟೊಂಜಿ ಪ್ರಶ್ನೆ ದೇವೆರುಪುನು ಅಲ್ಪ ತೆರಿನಕುಲು ಪಂತೇರು ಸತ್ಯದ ನರಮಾನಿ ಇನಿ ಇತ್ತಿನಲ್ಪ ಧರ್ಮೊಡು ನಡಪುನ ಜನ ಇತ್ತಿನಲ್ಪ ಸತ್ಯದ ನರಮಾನಿ ಇನಿ ಇತ್ತಿನಲ್ಪ ಧರ್ಮೊಡು ನಡಪುನ ಜನ ಇತ್ತಿನಲ್ಪ ಉಡಲು ದಿಂಜಿನ ಮೋಕೆ ದನಿ ಕೊರ್ಪಿನಲ್ಪ ದೇವೆರುಪುನು ಅಲ್ಪ ಅಪ್ಪೆನ ಮಿರೆ ಪೇರು ಪೆರ್ಪಾತಿನಲ್ಪ ಅಪ್ಪೆ ಅಮ್ಮನ ಪಾದ ಪುರ್ಪಾತಿನಲ್ಪ ಸತ್ಯದ ನರಮಾನಿ ಇನಿ ಇತ್ತಿನಲ್ಪ ದೇವೆರುಪುನು ಅಲ್ಪ ಅಂತ ಪಂತೇರು ಯಾರು ನೀನು ದಾಯ ಪಂಡೆ ಅಂದು ಕೇಂಡ ದೇವೆರೇ ಬೊಕ್ಕ ನರಮಾನಿ ನೆತ್ತ ನಡುಟ್ಟು ದೇವೆರೆನು ತೂಪಿನಿ ಎಂಚ ದೇವೆರಿ ಏರು ಉಳ್ಳವರು ಶಿವಾಲಯವ ಮಾಡುವರು ನಾನೇನ ಮಾಡಲಿ ಬಡವನಯ್ಯ ಎನ್ನ ಕಾಲೇ ಕಂಬ ದೇಹವೇ ದೇಗುಲ ಶಿರಹೊನ್ನ ಕಳಸವಯ್ಯ ಪನ್ಪಿನಂಚಿನ ಪಾತಿರನು ಆನಿದ ಕಾಲುಡು ವಚನಕಾರಿ ಬಸವಣ್ಣೆ ಪಂತಿ ಲೆಕ್ಕ ದೇವೆರು ಪನ್ಪಿನವು ನಮ್ಮ ಉಡಲ ಗುಂಡೋಡು ಇತ್ತಿನ ನಮ್ಮ ಉಡಲ ಗುಂಡನು ಸುದ್ದ ಮಲ್ತೋಣು ಅಂಡ ದೇವೆರೆನು ತೂಪಿನ ನಂಕು ಬಂಗ ಇಜ್ಜಿ ಎಂದು ಮಾತೆರ್ಲ ಪಂತಿನಂಚಿನ ಪಾತೆರ ಅವು ಬುದ್ಧೆ ಆದುಪ್ಪು ನಾರಾಯಣ ಗುರು ಆದುಪ್ಪು ಪ್ರತಿಯೊಂಜಿ ಧರ್ಮದ ಗ್ರಂಥೋಲ ಆದುಪ್ಪು ನಮ್ಮ ಉಲೈ ಶುದ್ಧರು ಉಣ್ಣಾಂಡ ಅಂಡ ಆತ್ಮುಡೆ ಪರಮಾತ್ಮೆ ಉಲ್ಲೇ ಎಂದು ಪಂತೇರು ಆಂಡಲ ನಂಕ್ ನಿಜ ಬದುಕಡು ಒಂಜಿ ದೇವೆರೇನು ಸಾಕ್ಷಾತ್ಕಾರ ಮಲ್ತೊಂಡ್ರೆ ಅತ್ರ ದೇವೆರೇನೊಂಜಿ ತೂವರೆ ದೇವೆರೆನ ದರ್ಶನ ಒಂಜಿ ನಮ ದೆತೊನರೆ ಬೋಡ ಅದು ಒಂಜಿ ದೇವಸ್ಥಾನ ಪಡೆದು ನಮ್ಮ ಮಲ್ತೊಂಡ ಬೇತೆ ಬೇತೆ ಕ್ಷೇತ್ರಲೇಡು ಬೇತೆ ಬೇತೆ ದೇವೆರೇನು ನಮ್ಮ ಪೂಜೆ ಮಲ್ಪುವ ಒಂದು ಏನಿ ಕಾಲೋಡ್ದಿಂಚಿ ನಮ್ಮ ನಡದಿ ಬೈದಿನ ಕಟ್ ಅಣ್ಣ ಮುಲ್ಪ ಒಂಜಿ ಪ್ರಶ್ನೆ ದಾದ ಅಂದುಕೇಂಡ ದೇವೆರು ಮಾತೆರೆಗ್ಲ ಒರಿಯೇ ದೇವೆರೆಗ್ ಮಾತೆರೆಲ ಒಂಜೇ ಅಂಚಾಂಡ ಈ ದೇವಸ್ಥಾನೋಲೆಡು ದೇವೆರೆನ ದರ್ಶನಗೋ ಎಂಚ ಮಲ್ಪೋಡು ದೇವೆರೆನ ದರ್ಶನ ಎಂಚ ಮಲ್ಪೋಡು ಇನಿ ಎತೋ ದೇವಸ್ಥಾನಲು ಅವು ಸ್ವಂತ ಖಾಸಗಿ ದೇವಸ್ಥಾನಲುಂಡು ಐಡ್ದು ಬೊಕ್ಕ ಧಾರ್ಮಿಕ ದತ್ತಿ ಇಲಾಖೆಗೆ ಸರ್ಕಾರದ ಅಧೀನಗೂ ಸೇರಿನಂಚಿನ ದೇವಸ್ಥಾನಲುಂಡು ಆಂಡ ಎತೋ ದೇವಸ್ಥಾನಲೆಡು ದಾದ ಅಂದುಕೇಂಡ ದುಮ್ಮುದ ಕಾಲುಡು ತರಭೇದ ಇತ್ತುಂಡು ಜಾತಿ ಭೇದ ಇತ್ತುಂಡು ಮಾತೆರೆಗ್ಲ ಅಂಗಣಗು ಪುಗ್ಗರೆ ಇತ್ತಜಿ ಮಾತೆರೆಗ್ಲ ದೇವೆರೆನು ಕೈತಳ್ಳು ತೂವರೆ ಇತ್ತಜಿ ಅಂಡ ಇನಿ ಅಂಚಜ್ಜಿ ಆಂಡ ದೇವೆರೆನು ತೂವರೆ ದೇವೆರೆನ ನಮ್ಮ ಒಂಚಿನ ದರ್ಶನ ಅಂದಾದ ಪನ್ಪ ಆ ದೇವೆರೆನ ದರ್ಶನ ಮಲ್ಪರೆ ಅಲ್ಪ ಒಂತೆ ಕಾಸದ ವ್ಯವಹಾರ ಸುಲಭಡು ತೂವರೆ ಆಪಿನಂಚಿನ ಐಕ್ ಬೇತೆ ಬೇತೆ ಪಂತೆ ಇಂಚಿನೇನು ನಮ್ಮ ತೂವೊಂದುಲ್ಲ ಅಂಚಾಂಡ ದೇವೆರೆ ದರ್ಶನ ಒರಿ ಭಕ್ತಗ್ ಅವು ಒಂಜೇ ರೀತಿ ಉಪ್ಪುಡ ಬುಡ್ಚ ಆ ರೀತಿದ ತರಬೇದ ದಾಯೆ ಉಂದೇ ಇನಿತ್ತ ಪಟ್ಟಾಂಗ ದೇವೆರೆ ದರ್ಶನ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಡಾಕ್ಟರ್ ವೈಎನ್ ಶೆಟ್ರುಲ್ಲೇರು ನವೀನ್ ಶೆಟ್ಟಿ ಎಡ್ಮೆ ಮಾರುಲ್ಲೇರು ವೀಣಾ ಶೆಟ್ರುಲ್ಲೇರು ಯಾನುಲ್ಲೆ ನಂಕ್ ದೇವೇರು ಮಾತೆರೆಗಲ ಒಂಜೆ ಮಾತೆರೆಗಲ ದೇವೇರಿನ ತೂಪಿನಂಚಿನ ಅಂಗಲಪ್ಪುಂಡು ದೇವಸ್ಥಾನವು ನಮ್ಮ ಪೋಪ ಅವೇನು ಮಾತೆರೆಗಲ ಒಂಜೇ ರೀತಿಯ ತೂಪಿನಂಚಿನ ಅವಕಾಶನು ನಮ್ಮ ಆ ದೇವಸ್ಥಾನ ಕೊರಡು ಪನ್ಪಿನನೆ ನಮ್ಮ ಸ್ವರ ಡಾಕ್ಟ್ರೆ ಒಂದು ಹೆಚ್ಚ ಪಾತೆರಿಯ ದೇವರನ ಬಗ್ಗೆ ಹೆಚ್ಚ ಪಾತ್ರೆ ಅಂತ ಇದ್ದೆ ದರ್ಶನ ಬರ್ಕೊಂಡು ದೇವರನ ಪಾತೆರ್ನ ಅಂದ್ ದೇವರನ ಬಗ್ಗೆ ನಮ್ಮ ಕೇನು ಹುಡುಗೆ ಅಂಚೆ ಕೇಂದ್ರ ಕುಲ್ಯ ಇನಿ ದೇವರ ಜಗತ್ತನ್ನು ಸೃಷ್ಟಿ ಮಲ್ತದು ದೆಂಗದ ಕುಲ್ಲಿಗೆ ದೆಂಗದ ಕುಲ್ಲುದು ಪಂಡೆಗೆ ನನ್ನ ನಾಡ್ಲಿ ಒಂಟಿಗೆ ಏತೋ ಕಾಲೋಡು ದಿಂಚಿ ಜನಕ್ಕಲು ಬೇತೆ ಬೇತೆ ಧರ್ಮದಗಳು ನಾಡಂದುಲ್ಲೇರ ಅಂಡ ದೇವರ ಎಂಚ ಪನ್ಪುಣಂಚಿನ ನನ್ನ ಇನಿಕ್ ಸ್ಪಷ್ಟ ಆತಜಿ ಒಂದು ಇಂಚನೆ ಪನ್ಪುಣಂಚಿನ ಸ್ಪಷ್ಟ ಆತಜಿ ಅಪಗ ತೆರಿದಿನಗಳು ಪಂಡರಿಜ್ಜಿ ದೇವರಿಗೆ ಆಕಾರ ಇಜ್ಜಿ ಆಯನ ಮುಟ್ರೆಗೆ ಆಪುಜಿ ಆಯ ಕಣ್ಣಿಗೆ ತೋಜಿಜಿ ಆಯ್ಗೆ ದಾಲ ಬಿಡ್ಚಿ
నేను ಒಂಜಿ ಕಡೆ ಪನ್ಪೆ ನಿರಾಕಾರಂ ನಿರಾಭಾಸಂ ನಿರಂಜನಂ ನಿತ್ಯ ತೃಪ್ತಂಚ ಅಂಚಿನ ದೇವರನ್ನು ಒಂಜಿ ಮೂರ್ತ ಸ್ವರೂಪ ಕಂತದು ನಮ್ಮ ಅನುಭವದ ಮಿತ್ ಅಥವಾ ನಮ್ಮ ಹಿರಿಯರ್ನಗಳು ಕಣ್ಣು ಮುಚ್ಚಿದ ತೂದು ಮಲ್ದಿನಂಚಿನ ಒಂಜಿ ಮೂರ್ತಿ ಭಾವನದ ಕಲ್ಪನೆದ ಒಂಜಿ ಮೂರ್ತಿಗೆ ಇನಿ ದೇವರೆಂದು ಪಂಡು ಒಂಜಿ ಗುಂಡದಲಾಯಿ ಕುಲ್ಲಾಯರು ಇಂಚಿನ ಗುಂಡದಲಾಯಿ ಕುಲ್ಲ ಈರ್ ಪಂಡ್ಲೆಕ್ಕನೆ ದೇವರ ದರ್ಶನ ಸಾಲುಗಟ್ಲೆ ಗಂಟೆಗಟ್ಲೆ ಕಾತು ಕುಲ್ಲುದು ಒರಿ ಭಕ್ತೆ ದೇವರಿಗೆ ಒಂಜಿ ಸವಾಲು ಪಾಡಿಗೆ ಸ್ವಾಮಿ ಒಂದು ಎಂಚಿನ ಎಂಕ್ಲೆಗೆ ಮಾತ ಈ ಇಂಚ ಕಷ್ಟ ಕೊರ್ಪುನ ನಿನ್ನನ್ನು ತೂವರ ಬತ್ತಿನಗಳಿಗೆ ಈ ಕಷ್ಟ ಕೊರ್ಪುನ ದೇವರು ತೆಲ್ತು ಪಂಡೇರಿಗೆ ಅಪ್ಪೆ ಅಮ್ಮೆನೇ ದೇವರೆಂದು ಪಂಡೆ ಮಾತೃದೇವೋಭವ ಪಿತೃದೇವೋಭವ ಅವೇನು ನಂಬುಜ ಅಕಲೇನು ಕೊರದು ಆಶ್ರಮ ಮಾಡ್ಕೊಂಡು ಪಾಡಿ ಐದು ಪಕ್ಕ ಪಂಡ ಗುರುದೇವೋಭವ ಅಂತ ಪಂಡೆ ಹಿರಿಯರು ಪಂಡ್ಪುನಾಗಲು ದೇವೇರು ಅಂತ ಪಂಡೆ ಅವೆಲ್ಲ ನಂಬುಜ ಐದು ಪಕ್ಕ ಪಂಡ ಜನತಾ ಸೇವೆನೇ ದೇವೇರು ಜನಾರ್ದನ ಸೇವೆ ಅಂತ ಪಂಡ ಆರ್ತರೆಗೆ ಬಂಗದ ಕಲ್ಲಂಚಿ ಈ ಕಣ್ಣಲಾದಿರ್ತು ತೂಜಿ ನಿನ್ನ ಉಲಾಯ್ಡು ಯಾನುಲ್ಲ ಪಂಡೆ ಯಾನು ಜಗತ್ತುಡುಲ್ಲ ನಿನ್ನ ಉಲಾಯ್ ಯಾನುಲ್ಲ ಭಗವದ್ಗೀತೆಲ ಒಂಜಿ ಪಾತ್ರೆ ಬಂತು ಯೋ ಮಾಂ ಪಶ್ಯತಿ ಸರ್ವತ್ರ ಸರ್ವಂಚ ಮೈ ಪಶ್ಯಸಿ ತಸ್ಯಾಹಂ ಪ್ರಣಶ್ಯಾಮಿ ಸಚಮೇನ ಪ್ರಣಶ್ಯತಿ ಪನ್ನಗ ಪ್ರಪಂಚದ ಚರಾಚರ ವಸ್ತುಡು ಭಗವಂತೆಲ ಭಗವಂತನ ಉಲಾಯಿ ಈ ಸರ್ವಲ ಉಂಡು ಪನ್ಪುಳಂಚಿನ ಒಂಜಿ ನಂಬಿಕೆ ನಿಕ್ಕು ಬೋಡುಂದು ಪನ್ನಗ ಅವೆಲ್ಲ ಈ ನಂಬುಜ ಐದು ಬೊಕ್ಕ ಒಂಜಿ ಗುಡಿ ಕಟ್ಟದು ಏನನ್ನು ಉಲಾಯಿ ಕುಲ್ಲಾಯ್ ಕುಲ್ಲಾದ ಒಂಜಿ ಚೀಟು ಬರೆ ಆ ಪೂಜೆಗೆ ಈತು ದೊಡ್ಡು ಈ ಪೂಜೆಗೆ ಈತು ದೊಡ್ಡು ಐಟು ದುಮ್ಮು ಬತ್ತಿನಗಳಿಗೆ ಈತು ದೊಡ್ಡು ಏನನ್ನು ತೂವರೆ ಊರಲ ನಿರ್ಧಾರ ಮಲ್ದಿನಿ ಆನತ್ತು ಇನ್ನಿದೆ ಈ ಬುಲ್ಪು ದೇವರ ದರ್ಶನ ಕಾಸು ಗೊತ್ತೊಂದು ಊರ ಈಯೇ ಮಲ್ತೊಂದಿನಿ ಅಪಗಂಡ ಎನ್ನದಾದ ತಪ್ಪು ಉಂಡಾಯ್ತು ನಿಕ್ಕಿದ ತೂವರೆಗೆ ಆಜಿ ಅಪಗಂಡ ಪೂರ ವ್ಯವಸ್ಥೆನ ಈಯೇ ಮಲ್ತೊಂದು ಇನಿಕ್ಕೆ ದೇವರ ದರ್ಶನಕ್ಕೂ ಇಂಕ ಕಷ್ಟ ಆತನ ಪನ್ಪುಲ ಸವಾಲು ಎನ್ನದಳು ದೀತ ನೆಟ್ಟು ಏರ್ನ ತಪ್ಪು ಒಂದು ಈಲೆ ಮನಸ್ಸಿಡು ತೆರಿಲ್ಲ ಅಂತ ಪಂಡೇರಿಗೆ ಅಂಚಿನ ಪರಿಸ್ಥಿತಿ ಆತನು ದೇವೇರು ಪಂಡ ದಾದಂದು ಎನಡೆಡಲ ಏರ್ಲ ಕೇಂಡೆರಡ ಯಾನ್ ಪನ್ಪಿನಿ ದೇವೇರು ಪಂಡ ನಂಬಿಕೆ ಪಂಡ ಅಕಲ್ನ ನಂಬಿಕೆ ಅವರವರ ಭಾವಕ್ಕೆ ಅವರವರ ಭಕುತಿಗೆ ಅವರವರ ತೆರನಾಗಿ ಇರುತಿಹನು ಶಿವಯೋಗಿ ಪಂಡದು ಅಂಚಾಂಡ ನಮ್ಮ ತುಲ ದೇವೇರು ಪಂಡ ನಮ್ಮ ಸೂರ್ಯ ದೇವೇರು ಪಂಡ ಚಂದ್ರ ದೇವೇರು ಪಂಡ ಪ್ರಕೃತಿ ದೇವೇರು ಪಂಡ ಪಂಚಭೂತಲು ದೇವೇರು ಪಂಡ ಅವೇನು ಪೂರ ನಮ್ಮ ಆರಾಧನೆ ಮಲ್ತೊಂದಿತ್ತ ಐದು ಬೊಕ್ಕ ಬತ್ತಂಡು ಈ ಮೂರ್ತಿದ ರೂಪೋಡು ದೇವಿನೊಂಜಿ ದೇವೇರೊಂಜಿ ಒಂಜೊಂಜಿ ದೇವೇರಿಗೆ ಒಂಜೊಂಜಿ ರೂಪ ಕೊಡು ಮೂರ್ತಿ ಬೋಡಾಡು ಅವಕ್ಕೆಲ್ಲ ಬೇತೆ ಗಣಪತಿಗೊಂಜಿ ಸೊಂಡಿಲು ಕೃಷ್ಣಗೊಂಜಿ ಅವು ಇಂಚಿನೇ ದೇವೇರ ಪನ್ಪಿನಂಚಿನ ಒಂಜಿ ಅವನು ಏರ ಆ ಕಲ್ಪನೆ ಮಲ್ತೇರಿಂದ ನಂಕಲ ಗೊತ್ತಿತ್ತು ನಮ್ಮ ಅಳತೆಯನ್ನು ಮೀರಲಾರದ ದೇವರು ಪಂಡ ನಮಕ್ಕ ಅವನ್ ಮಲ್ಪ ಪಂಡ ಅವನ್ ತಾಂಗೊಂದು ಅಂಚಿನ ಶಕ್ತಿ ನಂಗೆ ಇತ್ತಿನಾತೇ ನಮ್ಮ ದೇವರೇನು ಮಲ್ತ ಮಲ್ಲ ದೇವರೇನು ಮಲ್ಪರೆ ಪೋಯ್ಚ ಪಂಡ ನಮ್ಮ ಕಲ್ಪನೆಗೆ ಮೀರಿನ ಒತ್ತು ಆಂಡ ಇತ್ತೆ ಆ ದೇವೇರು ಆಯ್ಬಕ್ಕ ಆದುಪ್ಪು ನಂಗೆ ಒಂಜಿ ಪೋಡು ದೇವಸ್ಥಾನಗೂ ಪೋಡು ಅಲ್ಪ ಒಂಜಿ ಮನಃಶಾಂತಿ ತಿಕ್ಕೊಂಡು ಐತ ಗರ್ಭಗುಡಿ ತುಲೆ ಒಂಜಿ ದೇವೇರಿನ ಮೂರ್ತಿ ಉಂಡು ಆ ದೇವರೇನು ಆ ಮೂರ್ತಿನ ತೂನಗ ನಂಗೊಂಜಿ ಒಂಜಿ ಬಗೆತ ಭಾವನೆ ಭಕ್ತಿ ಬರ್ಪುಂಡು ಪಂಪಿನ ಹಣಕ್ಕೆ ಎತ್ತೋ ಸರ್ತಿ ಹಿಂಗೇನು ನಮ್ಮ ದೇವಸ್ಥಾನ ಹೋದು ಪೂಜೆ ಮಲ್ಪುನಾಗ ಅವರವರ ಕಣ್ಣು ಮುಚ್ಚುವ ಅಪ್ಪಣ ದಾಯಿಗೆ ಅದಾಗ ಆ ಕಣ್ಣು ಮುಚ್ಚಿದು ನಮ್ಮ ದೇವರೇನು ತುಪ್ಪಿನಂತ ನಮ್ಮ ಉಲಾಯ್ದ ದೇವರೇನು ತುಪ್ಪಿನಿ ಪಂಡ ಭಕ್ತಿದ ಪರಾಕಾಷ್ಠೆ ಪಂಡವು ನಮ್ಮ ಕಣ್ಣು ಮುಚ್ಚಿದವು ಅಂಚಾದು ಪುನಗ ಈ ಒಂಜಿ ಬೊಕ್ಕ ಐತು ಬೊಕ್ಕ ಬರ್ಪಿನ ಒಂದು ನಮ್ಮ ಒಂಜಿ ಈ ಅಲ್ಪದ ಆಯಾಯ ದೇವಸ್ಥಾನಗಳು ಐತ ಪಿರಾವುಡು ಒಂಜಿ ಸ್ಥಳ ಪುರಾಣಗಳು
ಈ ಪುರಾಣನು ಏರ ಕಟ್ಟಿಯರ ಅವು ಏತು ಸತ್ಯನ ಯಾನಕ್ಕೇನು ನೀರ್ಡ ನಮ್ಮ ದೇವರ ದರ್ಶನ ಪೂರ್ ಮುಂದೆ ಅವೇ ದಾಯ ಪೋಡು ಇತ್ತೆ ನಮ್ಮ ಉಲಾಯೇ ದೇವರ ಒಂಜಿ ಒಂಜಿ ದೇವರ ಮಾತ ಕಡೆಟ್ಲ ಉಲ್ಲೇருந்து ಕನಕದಾಸರು ಬಂಡೀರು ದೇವರು ನಮ್ಮ ಉಲಾಯ ಉಲ್ಲೇರುಂದಿಲ್ಲ ನಮ್ಮ ನಮ್ಮ ನಂಕ ಒಂಜಿ ತೆರಿದಿನಾಗಲು ಬಂತೇವೆ ಅವೇ ಬೊಕ್ಕ ನಮ್ಮ ಇತ್ತೆ ಸುತ್ತಮುತ್ತ ಜನ ನಮ್ಮ ಒಪ್ಪುನ ಚರಾಚರ ಮಾತೆರಿದಲ್ಲ ಎಲ್ಲ ದೇವರು ಉಲ್ಲೇರು ಈ ದೇವರನ್ನು ಪೂರ ತೂಪಿನ ಬದಲಿಗೆ ನಮ್ಮ ಒಡೆನಾ ಪೋದು ದೇವರಿಂದಾಯತು ಓಡು ಬನ್ಪಿನವು ಒಂಜಿ ಮಲ್ಲ ಪ್ರಶ್ನೆ ಈ ಪ್ರಶ್ನೆಗೆ ಉತ್ತರ ನಂಗೆ ಕೊರ್ಪಿನ ಕಷ್ಟ ಉದಾಯ ಪಂಡ ನಮ್ಮ ಎಲ್ಲಿರ್ದಿಂಚಿ ಪುಟದ ಬೈದಿನ ರೀತಿ ಅವು ನಂಗೆ ಇಲ್ಲದಕ್ಕಲು ಬಂಡೇರು ತೀರ್ಥಯಾತ್ರೆ ಪೋಡು ಮಗ ಶಕ್ತಿದು ದೆಕ್ಲೆಗೆ ಪೋಡು ಕೆಲವು ಗಟ್ಟು ಬೆತ್ತ ಬೇತ ದೇವರನ್ನ ಒಂದೊಂದು ಬೆತ್ತ ಬೆತ್ತ ಸ್ಥಾನಲ್ಲ ಅದೇ ಪೂರ ಪೋಡು ಪೋಂಡು ಪುಣ್ಯ ತಿಕ್ಕೊಂಡು ಇಂಚಿನ ಪೂರ ಅವೇ ಬಂದ್ಪೈತೆ ಅವಲ ಒಂದು ನಂಬಿಕೆ ಆ ನಂಬಿಕೆ ತೊಟ್ಟಿಗೆ ಬತ್ತ ನಮ್ಮ ಇಂಚಿನ ದೇವಸ್ಥಾನ ಪೋಯ ಇಂಕ್ಲೆಗೆ ಪುಣ್ಯ ತಿಕ್ಕೊಂಡು ಬನ್ಪಿನ ಒಂದು ನಂಬಿಕೆ ನಂಕಲ ಪಾಪ ಪರಿಹಾರ ಹಣ್ಣು ಬನ್ಪಿನ ಅಂಚಿನ ಒಂದು ನಂಬಿಕೆ ಅಂಡ ಆ ನಮ್ಮ ಹೆಚ್ಚೆಚ್ಚು ಯೋಚನೆ ಮಲ್ತಾಡ ನಮ್ಮ ಉಲಾಯಿ ಒಂದು ಪ್ರಾಮಾಣಿಕತೆ ಇತ್ತಂಡ ಭಕ್ತಿದ ನಿಜವಾದ ನಂಗೆ ಬೇತೆ ಕಡೆಗೆ ಪೋಪಿನ ಅಗತ್ಯ ಇಚ್ಚಿ ನಮ್ಮ ಇತ್ತಿನಲ್ಪನಿ ದೇವರೆಂತೂ ಹೋಯ್ತು ಸರಿ ಇತ್ತೆ ನಮ್ಮೊಟ್ಟಿಗೆ ಒಂಜಿ ಆಧ್ಯಾತ್ಮಿಕ ಸಾಧಕ್ಕೆ ಒಳ್ಳೆಯದು ಅವು ನವೀನ್ ಶೆಟ್ಟಿ ಅಡ್ಮೆ ಮಾರ ಆರ್ದಾದ ಬಂದ ಪೇರ್ಕೆ ಹೆಂಗ ದೇವೇರಿ ಬೊಕ್ಕ ದರ್ಶನ ಆಧ್ಯಾತ್ಮಿಕ ಸಾಧಕ ಆಂಡ ಗಣೇಶ ಜ್ಞಾನೇನು ಅನ್ಪಿನೊಂಡ ಯಾನ್ ಪ್ರತಿಕ್ಷಣಲ ದೇವರಂತೂ ಒಂದಿಲ್ಲ ಕಣ್ಣು ಬುಲ ದೇಪ ತೂಪಿನ ದೇವರಂತೂ ದೇವಂಡ ಅಣೂರೇಣು ತೃಣಕಾಷ್ಟೋಡು ದೇವರುಲ್ಲೇರುಂದಂಡೆ ಅನ್ ಕಣ್ಣು ಬುಲನ ಕಲ್ಪ ದೇವರು ತೋಜೋಡೆ ತೂಪಿನ ಮನಸ್ಸು ಸರಿ ಉಂಡಂದಂಡ ಶುದ್ಧ ಉಂಡಂದಂಡ ಅಲ್ಪ ಖಂಡಿತವಾದ ದೇವರು ತೋಜೋರು ಬೊಕ್ಕ ಪ್ರಕೃತಿಯ ದೇವರಂತೂ ವರ ಸಾಧ್ಯ ಆ ಪ್ರಯತ್ನ ಯಾನ್ ಮಲ್ಪ ಬಾಕಿದಾಗಲೇ ಗೊತ್ತುಜಿ ಒಂಜಿ ಫಲ ಕೊರ್ಪಿನ ಮರಕ್ಲೆನ ಅದನ್ನ ಕೀಂತನ ಹೆಂಗ ಎಟಲ ದೇವರು ತೋಜೋರು ಒಂಜಿ ಎರೆಗಾಂಡಲ ಪಾಪದ ಕಲೆಗೆ ಎಲ್ಲಿಯ ಮಟ್ಟದ ಸಹಾಯ ಮಲ್ತರಕಲ್ಲ ಮೋನಿಡ ವರ್ಪಿನ ತೆಲಿಕೆಂಡ ಐದು ಪೂರ್ವದ ದೇವರು ಹೆಂಗ್ ಬೇತೆ ತೋಜಿ ಹೆಂಗ್ ಕಚ್ಚ ತೋಜಿ ಪ್ರಕೃತಿ ತೋರ ಸಾಧ್ಯ ಬೊಕ್ಕ ಡಿವಿಜಿ ಬಾರಿಶೋ ಕೊಡು ಅಂತಾರೆ ಕಗ್ಗಡು ಅಂಬುದಿಯ ಮಡಕೆಯೊಳು ಹೊಂಬಿಸಿಲ ಕಿಟಿಕಿಯೊಳು ತುಂಬಿ ಕೊಡುವ ಬಡವನ ಐಶ್ವರ್ಯದಂತೆ ಬಿಂಬದೊಳ ಗಮಿತ ಸತ್ವವ ಪಿಡಿದಿಡುವ ಭಕ್ತಿ ಇಂಬು ಕಿಂಚಿನ ಮತಿಗೆ ಬೋಲ್ಪು ಓಡ್ತಿನ ತುಂಡುದು ಮಣ್ಣ ನಮ್ಮ ಕಂಡಿ ಬಗೆಲ್ ಜೊತೆ ಏತ್ವರ್ನ ಆತು ಮಾತ್ರ ಕಡಲ್ಡ್ ನೀರು ನನ್ನ ಕಂಡ್ರಾಪಿನ ಏತ್ ಸಾಧ್ಯ ಒಂಜಿ ಕೊಡ ಅಂಚೆನೆ ಪರಮಾತ್ಮ ಅನ್ನುವ ಮಾತಗಳಿಟ್ಲಲ್ಲೇ ಒಂಜಿ ಇಂಚಿತಿನೇ ಜಾಗಡ ದೇವರು ಉಪ್ಪುನೊಂದತ್ತು ನಮ್ಮ ಮನಸ್ಸೇ ಸರಿ ಉಂಡ ನಮ್ಮ ಉಪ್ಪುನ ಜಾಗಡ್ಲ ದೇವರನ್ನು ತೋರ ಸಾಧ್ಯ ಆಗ್ಬಿಡು ಆ ಕ್ಷೇತ್ರದ ದೇವರನ್ನು ತೋರ ಸಾಧ್ಯ ಆಗ್ಬಿಡು ಯಾನೇನು ಐಕ್ಯ ತೆರಿನ ಕುಲ್ಪಂತೀನಿ ಡಾಕ್ಟ್ರೆ ಓಲುಂಡು ಓಲು ತೂಲೆ ನಮ್ಮ ದೇವೇರು ನಮ್ಮ ನಮ್ಮ ಉಡಲುಡುಂಡು ಮೋಕ್ಯ ದೇವೇರು ಜ್ಞಾನ ಗೆನಿಪು ನಡಕೆ ಲಪ್ಪು ಬರವು ದೇವೇರು ಬಾನ ಪ್ರಾಣ ಬಾನ ಭೂಮಿ ನಿಲ್ಕು ಮಿತ್ತು ನಿಲ್ಕು ಆ ತೀರ್ಥ ಭೂಮಿ ಬಾಮದೇವೇರು ಇದು ಪಣದು ನಮ್ಮ ಹಿರಿಯರು ಪಂತೇರು ಪಚ್ಚ ಪಜಿರು ಲತ್ತು ಕೊಡಿಪು ಮುಂಗೆ ದೇವೇರು ಪಿಲಿಬಲಿಪೆ ಮರಿಮಂಗೆ ಸಿಂಗೆ ದೇವೇರು ತಮೆರಿ ಕೊರ್ದು ಪುಟ್ಟೈನ ಅಮ್ಮೆ ದೇವೇರು ಉಪ್ಪು ನುಪ್ಪು ಕೊರ್ದು ತುಂಬಿ ಅಪ್ಪೆ ದೇವೇರು ಒಂದು ಪನ್ನಗ ಒಂದು ನಮ್ಮ ಹಿರಿಯರು ನಂಬುದಿನಂಚಿನ ಪಾತಿರಲು ನಂಕ ಈ ಭೂಮಿ ಇಡಿತ್ತಿನಂಚಿನ ನಮ್ಮ ಪೆತ್ತನ್ನು ದೇವೇರೆಂದು ನಂಬುವ ಭೂಮಿನು ದೇವೇರೆಂದು ನಂಬುವ ಅಪ್ಪೆಮ್ಮನು ದೇವೇರೆಂದು ನಂಬುವ ನಮ್ಮ ಬುಲೆನು ದೇವೇರೆಂದು ನಂಬುವ ಅಂಡ ಮುಲ್ಪ ನಂಕಿತ್ತಿನ ಪ್ರಶ್ನೆ ದಾದ ಕೇಳ ನಮ್ಮ ಇಂಥ ಪಟ್ಟಾಂಗದ ವಿಷಯ ದಾದಾಗ ನಂಕ ಎತೋ ದೇವೇರ್ನ ನಿಲೆಕ್ಲಿನ ನಮ್ಮ ತೂಪ ಕ್ಷೇತ್ರಲೇನ ನಮ್ಮ ತೂಪ ಅಲ್ಪ ದೇವೇರಿನ ದರ್ಶನಗೂ ಬೇತೆ ಬೇತೆ ರೀತಿದ ಕ್ಯೂನು ತೂಪ ನಮ್ಮ ಸಾಲನು ತೂಪ ಒಂಜಿ ಕಡೆಟ್ ಸಾಲು ಪತ್ತದು ಅವು ಮಾರ್ಗ ಮುಟ್ಟ ಸಾಲು ಉಂಡು ಅಕಲು ಧರ್ಮಗು ದೇವೇರಿನ ತೂಪಿನಕುಲು ಅಕಲು ಕಾಸು ಕೊರ್ದು ತೂಪಿನಕುಲ ಬೊಕ್ಕೊಂಜಿ ಕಡೆಟ್ ₹1,000 ಕೊರ್ನುಂದಾಂಡ ಪಕ್ಕ ದೇವೇರೆನ್ ತುವರೆಲೆ ತೊಂದುಬೋದು ತೊಲೆಪೋಯ್ರು ದೇವೇರು ಏರಿಂದ ಅಕಲೆಗಳ ಗೊತ್ತುಪ್ಪಾದ ಬೊಕ್ಕೊಂಜಿ ಕಡೆಟ್ ₹100 ದೇವೇರು ಇಂಚ ಪೂರ ನಮ್ಮ ತೂವೊಂದುಲ್ಲತ್ತ ಅಂಚಾಂಡ ದೇವೇರು ಮಾತೆರೆಗಿಲ ಒಂಜಿ ಇತ ನಂಗೆ ಸೂರ್ಯನ್ ತೂವರೆ ಏರೆಗಂಡಲ ಕಾಸು ಟಿಕೆಟ್ ಬೋಡ ಚಂದ್ರನ್ ತೂವರೆ ಟಿಕೆಟ್ ಬೋಡ ಅತರ ಮಣ್ಣನ್ ತೂವರೆ ಟಿಕೆಟ್ ಬೋಡ ಆಯನ ಅಪ್ಪೆಮ್ಮನ್ ತೂವರೆ ಟಿಕೆಟ್ ಬೋಡ ಅಂಚಾಂಡ ಒಂದು ದಾದಂದು ಕೇಂಡ ದೇವೇರು ಪಂಪಿನಂಚಿನ ಒಂಜಿ ದಂಧೆ ಒಂದು ದೇವೇರು ಪಂಪಿನಂಚಿನ ಒಂಜಿ ವ್ಯಾಪಾರ ದೇವೇರು ಪಂಪಿನ ವ್ಯಾಪಾರ ಆಯ್ಸಾತ್ಗೆ ಅಲ್ಪ ಬೇತೆ ಬೇತೆ ರೀತಿದ ಪಂತೆ ಬರ್ಪಿನಿ ಅತೆ ಅಂಚಾದ ನಂಗೆ ತೋಜುಂಡು ಆ ದೇವರ ದರ್ಶನ ಪಂಪಿನವು ಮಾತೆರೆಗಿಲ ಒಂಜೇ ರೀತಿ ತಿಕ್ಕೋಡು ನೆಟ್ಟು ದಾದಾಂದು ಪನ್ನಗ ನಮ್ಮ ದೇವರ ನಕ್ಷತ್ರವು ಮಾತೆರ್ಲ ಪೋಪಿನಗಳು ಭಕ್ತಿ ಪಂಪಿನವು ಮಾತೆರೆಗಿಲ ಇತ್ತಿನ ಅವು ತಪ್ಪತ್ತು ಅಂಡ್ ಅಲ್ಪ ಒಂಜಿ ಸರ್ಕಾರ ಆವಡು ಆ ಒಂಜಿ ಕ್ಷೇತ್ರ ಆವಡು
ಅಲ್ಪ ತರಬೇದ ಮಲ್ಪುನ ತಪ್ಪು ಮಾತೆರೆಗಿಲ ಮುಕ್ತವಾದ ದೇವರೆಂತುವರೆ ಗಣೇಶನ ಪಾತ್ರ ದೊಡ್ಡ ಪ್ರತಿಯೊಂದು ಮಲಮಲ ಕ್ಷೇತ್ರ ಉಂಡ ಶಕ್ತಿ ಖಂಡಿತವಾದ್ಲ ಉಂಡ ಅಲ್ಪ ಒಂಜಾತಿ ಜನಕಲು ಸಾಧಕರ ತಪಸ್ವಿನಕಲ ಅಕಲ ತಪಸ್ಸದ ಶಕ್ತಿ ಇಜ್ಜಿನ ಪೂರ ಉಂಡು ಕ್ಷೇತ್ರದ ವಿಷಯ ದೇವರಿನ ವಿಷಯ ನಂಗೆ ಸಂದೇಹ ಇಜ್ಜಿ ಅಂಡ್ ಅಲ್ಪ ಇರ್ಬಲ್ಲೇಕ ಸಂದೇಹ ಪಂಡ ಆ ವ್ಯವಸ್ಥೆದ ಮಿತ್ತು ಅಲ್ಪ ಆಂಡ ಕೆಲವು ಸರ್ತಿ ದಾದಾಪುಂಡು ಗೊತ್ತುಂಡೆ ಒಂಜಿ ಧರ್ಮಗು ಪೋದು ದೇವರೆಂತ ಒಡ್ಡ ಆಯ್ಕೆ ಒಂಜಿ ಗಂಟೆ ತಾಕೊಂಡು ಪಂಡ ಈಗಲೂ ಒಂಜಿ 500 ರೂಪಾಯಿ ಕೊಡ ಬೇಗ ಮುಡುವೇರ ಬಂಡ್ಪೆ ಕೇನ್ನ ನಮ್ಮನೆ ಕೇನ್ನ ಕುಲ್ಲ ಉಲ್ಲ ತಾಯ್ ಪಂಡ ನಮಕ್ ದುಡ್ಡು ಹೆಚ್ಚಾತಂಡು ನಮ್ಮ ದುಡ್ಡು ಉಂಡು ಬೋಡ್ತಿನಾತ್ ನಮಕ್ ಸಮಯ ಅಲ್ಪ ಉಂತುನ ಸಮಯ ನಮಕ್ ಕೂಡ ಒಂಜಿ ಒಂಜಿ ಒಂತೆ ಕಡೆ ಸಂಪಾದನೆ ಅಲ್ಪ ಅಂಚಿನ ಪೊಡ್ತುಂಟಾದ ಅಲ್ಪೇರು ಗೊತ್ತುಂಡಿ ಎಂಕ್ಲಿಗೆ ಒಂತೆ ಬೇಗ ಬುಡ್ಲಿ ಎಂಕ್ಲಿಗೆ ದುಡ್ಡು ಕೊರಿಯರೆ ತಯಾರು ಉಲ್ಲ ಬಂಡ್ಪಿನ ಜನಕ್ಕುಲ್ಲ ಉಲ್ಲೇರಿ ಇತ್ಯದ ಕಾಲು ಅತ್ತು ನಿಜವಾದ ಪನ್ಪುಣುಂದಾಂಡ ಈ ದೇವೇರಿನ ಸುಲಭಡು ತೂವರೆ ಬಲ್ಲಿಗೆ ದೇವೇರಿನ ಸುಲಭಡು ತೂವರೆ ಬಲ್ಲಿ ಓಲ ಕಾಸು ನಂಕ ದೇವೇರಿ ನವೀನಣ್ಣ ಆರು ಪಣಿನ ಬಾರಿ ಸರಿಯಾದ ಪಂಡೆ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಎಂಚಿನ ಅಂದ್ ಕೇಂಡ ಆರು ಪನ್ಯ ಪಾತ್ರೆರುಡೆ ಅಲ್ಪನೆ ಒಂಜಿ ಕ್ಷೇತ್ರುಡು ಶಕ್ತಿಗೆ ಉಂದೆಜ್ಜಿ ನಮ್ಮತ್ತೆ ಮಾತಗಟ್ಟಿನ ದೇವರುಲ್ಲ ಅಂದ್ ಪನ್ಪ ಆಂಡ ಒಂಜಿ ವಿಶೇಷ ಕ್ಷೇತ್ರಲುಂಡು ವಿಶೇಷ ಮಂಡಲುಂಡು ಅಲ್ಪ ದಾಯಗ ಉಲ್ಲೇರಿಂದ ಕೇಂಡ 10 ಸೇರಿನ ಅಲ್ಪ ಮುತ್ತುಂಡು ಒಂಜಿ ಪಾತೆರ ಉಂಡು 1000 ಜನ ಸೇರ್ದು ಅಲ್ಪ ಕೈ ಮುಗ್ಗುವೇರು ಪ್ರಾರ್ಥನೆ ಮಲ್ಪುವೇರು ಅಲ್ಪ ಒಂಜಿ ಶಕ್ತಿದ ನೆಲೆ ಹಾಪುಂಡು ಅವೇ ದೇವೇರು ನಮ್ಮ ಪನ್ಪಿನಿ ಅಂಚಂಡ ನಮ್ಮ ಮನಸ್ಸೇ ದೇವೇರು ನಮ್ಮ ಉಡಲೇ ದೇವೇರು ನರಮಾನ್ಯನ ಉಲೈದ ಇತ ಒಂಜಿ 4-5 ಕೊಡಿಟ್ಟು ದೇವೇರುಲ್ಲೇರು ಪನ್ಪು ಒಂಜಿ 50 ಪಾತ್ರಿ ಆಯ ನುಡಿನ ಪೂರ ಸತ್ಯ ಆಪುಣು ಒಂದು ಪಂಡ ಆಯನ 4-5 ಪಲಿಪ್ಪು ಅಲ್ಪ ಸತ್ಯ ಆ ಧರ್ಮ ಆಯನ ನಿಷ್ಠೆ ಆಯನ ವೃತ್ತ ಆಯನ ಏಕಾಗ್ರತೆ ಆಯನ ಮನಸ್ಸದ ಏಕಾಗ್ರತೆ ಅವು ಅಲ್ಪ ದೇವೇರೇನು ನೆಲೆ ಮಲ್ಪುನಂಚಿನ ಒಂಜಿ ಕೇಂದ್ರ ನಮ್ಮತ್ತೆ ಡಾಕ್ಟರ್ ಪಾತಿರೋಡು ದಾಯಗಿಂದ ಕೇಂಡ ಆ ಡಾಕ್ಟರ್ ದೇವೇರೇನು ಈ ಜನಕುಲೆಗೆ ಆರೋಗ್ಯಗೂ ಮರ್ದು ಕೊರ್ದು ಆರೋಗ್ಯದ ಮಿತ್ತದ ದೇವೇರು ಬೊಕ್ಕೊಂದಿಜ್ಜಿ ಆರೋಗ್ಯದ ಮಿತ್ತದ ದೇವೇರು ಬೊಕ್ಕೊಂದಿಜ್ಜಿ ನಮ್ಮ ಎಂಚ ವೈದ್ಯೋ ನಾರಾಯಣ ಅದು ಎಂಚ ಹರಿಯಿಂದ ಎಂಚ ಪನ್ಪನ ಅಂಚ ಅದು ಒರೀ ರೋಗಿಗೆ ಡಾಕ್ಟರ್ ದೇವೇರಾಪೇರು ಆ ಒಂಜಿ ಬಾಲೆಗೆ ಆ ಕಲ್ಪವನ ಗುರು ದೇವೇರಾಪೆ ಅಂಚಾದ ಆ ಒಂಜಿ ದೇವೇರನ ಸ್ಥಾನ ಪುನಃ ನಾವು ಮಾತಿರ್ಲ ಇತ ಒಂಜಿ ದೇವೇರನ ಸ್ಥಾನ ಬುಕ್ಕೊರಿಯಾಗ ಒಂಜಿ ಉಪದೇಶ ಮಲ್ಪುನ ಸಾಮರ್ಥ್ಯ ಇತ್ತಿನಾಯೇ ಆ ದೇವೇರೇನು ಬುಕ್ಕೊರಿಯಾಗ ತೊಜಪಾವುನಾಯೇ ಅಂಚ ಡಾಕ್ಟರ್ ನಾರಾಯಣ ಶೆಟ್ರು ವೈಎನ್ ಶೆಟ್ರು ಬಂಡ ಕೆಲವರಿಗೆ ಗೊತ್ತಾವ ಈ ಶಾಸ್ತ್ರಕಾರರು ಪಂಪೇರು ಮಾತಿರ ಪಣ್ಯ ಪಾತ್ರನೇ ಕೊಡಂಜಿರೋ ಪಡ್ತು ದೇವರ ಓಲು ಉಲ್ಲೇರು ಪಂಡಾಗ ಈ ಪ್ರಕೃತಿಡು ಉಲ್ಲೇರು ದೇವರ ಓಲ ಅಂತ ಪನ್ಪನ ಪ್ರಶ್ನೆಗೆ ಯೋ ವೇದಾದೋ ಸ್ವರ ಪ್ರೋಕ್ತ ವೇದಾಂತೆ ಚ ಪ್ರತಿಷ್ಠಿತ ತಸ್ಯ ಪ್ರಕೃತಿ ಲೀನಸ್ಯ ಪರಸ್ಸ ಮಹೇಶ್ವರ ಪ್ರಕೃತಿ ಲೀನ ಆದಿತ್ಯನಾಯನೇ ಪರಮಾತ್ಮೆ ఆయన ಬೇತೆ ಮಲ್ಪರೆಗೆ ಆಪುಚಿ ಒಂದು ವೇಳೆ ಅವನು ಬೇತೆ ಮಲ್ತನ ಈ ಪ್ರಕೃತಿ ನಾಶ ಆಪು ಅಂಚಾದುಪ್ಪನಾಗ ಪ್ರಕೃತಿ ಲೀನ ಆದಿತ್ಯನಾಯೇ ಪರಮಾತ್ಮೆ ಅಪಕಾರಣ ನನಗೆ ದೇವಸ್ಥಾನ ದಾಯಿಗೆ ಬೋಡು ಅಂದ್ಬಿಟ್ಟು ಒಂದು ಪ್ರಶ್ನೆ ಎದುರು ಉಂಟು ನಮ್ಮ ಹಿರಿಯರ್ನಾಗಲು ನಮ್ಮ 1ನೇ ಕ್ಲಾಸ್ಗೆ ತೈಡ್ದು ದುಂಬ ಶಾಲೆಗೆ ಹೋನಾಗ ಒಂಜಿ ಆನೆನ ದ ಚಿತ್ರ ತೋದು ಬಂದ ದಿಸ್ ಈಸ್ ಎಲಿಫೆಂಟ್ ಅಂತ ಮಾಡ್ತೇವೆ ಅವು ಓಡೆ ಮುಟ್ಟ ಬುಲೆ ಒಂದು ಬರ್ಬಿಡುವನ್ನ ನಮ್ಮ ಆನೆ ತೂನ ಮುಟ್ಟ ನಂಗೆ ನಿರ್ಧಾರ ಆಪುಚಿ ನಮ್ಮ ಹಿರಿಯರ್ನಾಗಲು ಅವೇನೇ ಪಳ್ತೀನಿ ದೇವರನ್ನ ಸುಲಭಡು ತೂವರೆಗೆ ಆಪುಜಿ ಎಕಡೆ ಪನ್ಲೆಕ್ಕ ಅವರವರ ಭಾವಕ್ಕೆ ಬೇತೆ ಬೇತೆ ರೀತಿಡವನ ತೂಯರು ದೇವಸ್ಥಾನಡು ಶಕ್ತಿ ಉಂಡು ಅಂತ ಪಂಡಾರು ದೇವಸ್ಥಾನ ನಿರ್ಮಾಣ ಮಲ್ಪುನಗನೇ ಆ ಉದ್ದೇಶನು ದೀವೊಂದು ಮಲ್ಪೇರು ಕೇಳುವೇರು ಅಲ್ಪ ದೇವೇರನು ಏನೊಂದು ದೇವಸ್ಥಾನ ಕಟ್ಟೋಡು ಹೆಂಗೆ ಬಂದಾಗ ಋಷಿ ಮುನಿಗಳು ಪನ್ಪೇರು ಅಲ್ಪ ಭೂಮಿ ಶ್ವಾಸದೆ ತೊಗೊಂಡ ಅಲ್ಪ ಈ ದೇವಸ್ಥಾನ ಕಟ್ಟಲ ಭೂಮಿ ಅಲ್ಪ ಶ್ವಾಸದೆ ತೊಗೊಂಡು ನಂಗೆ ಎಂಚ ಗೊತ್ತ ಅಪಗಂಡ ದೇವರು ಹೋಲಿಲ್ಲೇರು ಬಂದಾಗ ಅವು ಗಿರಿ ಶಿಖರೆ ಗಿರಿ ಇತ್ತ ನಮ್ಮ ದೇವಸ್ಥಾನದಲ್ಲಿ ಮಾತು ತೂಪ ಅವು ಮಾತು ಪರ್ವತ ವನಾಂತೆ ಕಾಡಿದ ನಟ್ಟು ನದಿ ಪುಳಿನೇ ತುದೆ ಬರಿಟ್ಟು ಸಿದೆ ಶಂಕರ ಅನ್ನೋ ಪಾತ್ರ ಅಂಚಿನ ಪ್ರದೇಶದಲ್ಲಿ ಮಾತ್ರ ದೇವರುಲ್ಲೇರು ಸರಿ ಆ ವಿಶಾಲವಾದಿತ್ಯನ ಪ್ರದೇಶಗಳು ನಮ್ಮ ದೇವರನ್ನು ಓಳು ನಾಡು ಪನ್ನಾಗ ಆ ಪನ್ಪೆ ಒಂಜಿ ಚಚ್ಚೌಕದ ಗುರಿನ ತೋಡ್ಲ ಐತ ಉಲಾಯ್ಡು ಒಂದು ದೀಪನ ದೀಲ ಐತ ಮೇಲಿಡು ಒಂಜಿ ಕೋಲನ್ನು ದೀದು ಹಿರೇದು ಮುಚ್ಚಲ 24 ಗಳಿಗೆ
ಈ ಅವನ್ ತೂಲ ಇಟ್ಟು ದೀಪ ಹೊರಡಿಂದ ಭೂಮಿ ಶ್ವಾಸದೆತ್ತನು ಪನ್ಪುನ ಅರ್ಥ ಅಲ್ಪ ಈ ದೇವಸ್ಥಾನ ಕಟ್ಟಲ ಅಂದ್ ಪನ್ಪೆ ಆ ಕಟ್ಟನಾಗ ಆಯ್ತು ಪ್ರಮಾಣ ಪುರ ಪನ್ಪೆ ಅವು ಜಲ ಅಂತೆ ನೀರು ತಿಕ್ಕೊಡು ಭೂಮಿದಾಗ ಐಕೊಂಜಿ ನಾಳಂತದ ಇನ್ನ ಷಡಾಧಾರ ಪ್ರತಿಷ್ಠೆ ಅಂತ ಪನ್ಪೇರಂತ ಅಂಚ ಮೂಲಾಧಾರದ ಸಹಸ್ರಾರ ಮುಟ್ಟ ಯೋಗ ಸೂತ್ರೋಡು ಪಂತಿನ ಅವೇ ವಿಧಾನೋಡು ಕಟ್ಟುವೇರು ಮನುಷ್ಯ ಅಂತೆ ಶಿಲಾ ಅಂತೆ ಶಿಲೆತ್ತ ಮಿತ್ತು ಕಟ್ಟುನ ಈ ಮಾತ ಒಂದೇನ ಆ ಶಕ್ತಿ ಪೀಠಲೇನು ಅವೊಂಜಿ ಸೂತ್ರದ ಮಿತ್ತೆ ಕಟ್ಟದೇರು ಅಂಚಾದ ಐಕೊಂಜಿ ಶಕ್ತಿ ಬರ್ಪುಂಡು ಆ ಶಕ್ತಿನ ನಮ್ಮ ದೆತೊಂದ್ರೆಗೋಸ್ಕರನೇ ಒಂದು ದೇವಸ್ಥಾನಗೊಂದು ಮುಗುಳಿ ದೀಪೇರು ದಾಯಿಗೆ ಮುಗುಳಿ ದೀಪೇರಂದು ಪಣ್ಣಗ ಅವು ವಿಶ್ವದ ಶಕ್ತಿನ ದೆತೊನು ನಾವು ದೆತೊಂದು ಆ ಮೂರ್ತಿ ಚಾರ್ಜ್ ಆಪು ಆ ಮೂರ್ತಿ ಹಿಡಿದು ನಮ್ಮ ಶಕ್ತಿನ ನಮ್ಮ ನಮಸ್ಕಾರ ಮಲ್ಪನಾಗ ಸ್ಥಪನೆಗೆ ನಮ್ಮ ರೆಡ್ ಅಂಗುಷ್ಟೊಂದು ದೀದು ಆ ಶಕ್ತಿನ ದೆತೊಂದು ನಚ್ಚಿನ ಒಂಜಿ ಅತ್ಯಂತ ವೈಜ್ಞಾನಿಕವಾದ ವಿಧಿನ ಪಂಚರದು ಈ ಶಿಖರ ಹಿಡಿದು ಆನೋ ಭದ್ರಾ ಕೃತವೋ ಎಂತು ವಿಶ್ವದ ಶಕ್ತಿ ಪೂರ ಬರಡು ನಮ್ಮ ಪಾತ್ರನಾಗೆಲ್ಲ ಕೆಲವರು ಪಂತಾರೆ ಮಾತ ಹಿಂಗೆ ಜ್ಞಾನ ಎನ್ನ ಮನಸ್ಸು ಉಲೈ ಬರಡು ಅಂದು ಪಂತಾರೆ ಅಂಚನೆ ವಿಶ್ವದ ಶಕ್ತಿ ಆ ದೇವಸ್ಥಾನಕ್ಕೆ ಬರ್ತದ ಅಲ್ಪೋಡ್ದ ಆ ಶಕ್ತಿ ನಂಗೆ ಬರಡು ಒಂದು ಮೊಬೈಲ್ ಚಾರ್ಜ್ ಮಲ್ತ ಲೆಕ್ಕನೆ ಇಂಚಿನ ಒಂದು ವ್ಯವಸ್ಥೆನ ಮಲ್ದಿನಿರ್ದವರ ಈ ದೇವಸ್ಥಾನಗಳು ಅಲ್ಪ ಅಲ್ಪ ವಿಶೇಷವಾದ ನಮ್ಮ ಧರ್ಮ ಅಂಚ ಪನ್ಪುಂಡು ಈ ದೇವರ ದರ್ಶನಗೂ ಈ ನೂಕು ನುಗ್ಗಲುಂಡತೆ ಈ ಅನ್ಯ ಧರ್ಮಡು ಈ ಸಮಸ್ಯೆ ಇಜ್ಜಿ ಎನ್ನ ಲೆಕ್ಕ ಮಲ್ಲ ಮಲ್ಲ ಕ್ಷೇತ್ರಗಳು ಅಂತ ಪರೆಯವು ಅಂದ ಹೆಚ್ಚಿನ ನೂದೆಟ್ಟು ಸ್ವಲ್ಪ ತೊರ್ಮ ಪಾಲ್ ಜಾಗಡ್ ಇಂಚಿನ ಸಮಸ್ಯೆ ಇಜ್ಜಿ ದುಡ್ಡು ಕೊರತು ಉಲಾಯಿ ಪೋಪುನ ಅಂಚಿನ ಒಂದು ಮಾತಾಜ್ಜಿ ನಂಗೆ ಒಂದು ಆತುರ ಆತಂಕ ದೇವರೆನ್ ತೂಪ ಆ ಮೂರ್ತಿನೇ ದೇವರೆಂದು ಏಪ ನಮ್ಮ ನಂಬಿಯನ ಅಪಗ ಈ ಸಮಸ್ಯೆ ಶುರು ಆಗ ಈ ಮೂರ್ತಿನ ದೇವರಿಂದ ನಂಬಿಯಾಡ ಅಪ್ರಬುದ್ಧಾನಾಂ ಪ್ರತಿಮಾಸ್ತು ಅಂದ್ ಪಂಡೆ ನಿನ್ನ ಮನಸ್ಸು ಬುಲೇದಿಸಿ ಒವೇನು ಮೂರ್ತಿನಿಂದ ಈ ದೇವರಿಂದ ನಂಬಿಯ ಆಗಪ್ಪಾಗ ನಿನ್ನ ಮೆಚುರಿಟಿ ಬೈದಿಸಿ ಎನ್ನ ಆತ್ಮನೇ ದೇವರೇ ಆತ್ಮ ಪರಮಾತ್ಮನ ನಡುತ್ತ ಈ ಸಂಬಂಧನ ಮುಟ್ಟ ತೆರಿಗೆ ಜನ ಆನೆ ಮುಟ್ಟ ನಿಕ್ಕ ಅರ್ಥಾಪುಜಿ ಇಂಚಿನ ಮಾತ ಕಡೆಗಳ ದುಡ್ಡು ಕೊರದು ದೇವರನ್ ತೂಪೆ ಪನ್ಪಿನಿ ಅವಳು ನೂರ್ಪುನು ಅವಳು ದೊಂಕುನು ಐಟ್ ತೈಪಿನಿ ಈ ಸಮಸ್ಯೆಯಲ್ಲಿ ಮಾತ ನಮ್ಮ ಎದುರು ಬತ್ತದು ಉಂಟುನು ಇಂಚಿಪ ನಗಲಿಗೆ ಮಾತಿಲ್ಲ ಇದು ದೇವರ ದರ್ಶನ ವಿಷಯ ದೇವರೆಲ್ಲ ಕಾರಣವೇ ಮರಣಿ ಮಾತ ದೊಂಕುದು ಸೈತೆ ಅಪಗಂಡ ಮಲ್ಲ ಮಲ್ಲ ಕ್ಷೇತ್ರಗಳು ಐದು ಪಕ್ಕ ಮಲ್ಲ ಮಲ್ಲ ಜನಗಳಿಗೆ ಲೈನ್ ಒಂಥರನೇ ಕಾಂಪ್ಲೆಕ್ಸ್ ಮಾತಾಡಿ ಈ ನೆಕ್ ಪರಿಹಾರ ಇಂಚಿನ ಪನ್ಪುನವು ನಮ್ಮ ನಿರ್ಧಾರ ಸಮಾನ ಪನ್ಪುನ ಒಂಜಿ ಪ್ರಶ್ನೆ ಸಾಮಾನ್ಯವಾದಿತ್ತಿನ ಒಂಜಿ ಸಾಲಡೆ ಮಾತೆರ್ಲ ಪಾಡು ಮಾತೆರೆಗ್ಲ ಆಯ್ನಾತ್ ಬೇಗ ದೇವರನ್ನ ಬಂದಾಗ ಆ ಮೂರ್ತಿಗೆ ಕೈ ಮುಗಿಯಂಚಿನ ಒಂಜಿ ಅವಕಾಶ ತಿಕ್ಕಡ ಪನ್ಪುನ ಒಂಜಿ ಸುಲಭವಾದಿತ್ತಿನ ಒಂಜಿ ವ್ಯವಸ್ಥೆನ ಮಲ್ತುಂದ ಎಡ್ಡೆ ದುಡ್ಡುನು ದೆತ್ತೊಂದು ನಮ್ಮ ದೇವರನ್ನು ತೋಜವನ ಮಾಮಲ್ಲ ಒಂಜಿ ಅಪರಾಧ ಅಂದೇನು ಪಲ್ಲೆ ನೇರದು ಸೂರ್ಯ ಪಲ್ಲೆಣ್ಣ ದೇವಸ್ಥಾನ ಪಂಡ ಭಾರತೀಯ ಸಂಸ್ಕೃತಿ ಮತ್ತು ಆಧ್ಯಾತ್ಮಿಕತೆ ಶ್ರೇಷ್ಠ ಪರಂಪರೆ ಖಂಡಿತ ಅದೇ ನಮ್ಮ ಮುಲ್ಪದ ಪನ್ಪದ ಇಂಚಿನ ಸಂಸ್ಕಾರವುಂಡ ಸಂಸ್ಕೃತಿ ಉಂಡ ನಮ್ಮ ಹಿರಿಯರು ಎಂಚೆ ಮಂದಿದ್ದರೆ ಕಟ್ಟುಪಾಡು ದೇವರ ಭಯವೇ ಜ್ಞಾನದ ಆರಂಭ ಪರ್ವತ ಪಂಚ ದೇವಸ್ಥಾನ ಪಂಡ ಒಂದು ಶಬ್ದಕ್ಕಿದ ಗ್ರಾಮಕ್ಕೆ ಸಂಬಂಧಿಸಿದ ಮಾತೆಲ್ಲ ಒಟ್ಟು ಸೇರಿಸಿ ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಸಂಸ್ಕಾರದ ಬಗ್ಗೆ ಮಾತಾಡ್ತಿಲ್ಲ ಇತ್ತೆ ನಮ್ಮ ಘಟ್ಟದಲ್ಲಿ ತಗೊಂಡ ಅಲ್ಪ ಬಯಲು ಆಲಯ ಉಂಟು ಅಲ್ಪ ಮೀಡಿಯೇಟರ್ ಪರ್ಪಡಿಗೆ ನಮ್ಮ ಪೋದು ಅಲ್ಪ ನಮ್ಮನೆ ಆಚರಣೆ ಮತ್ತೆ ಬರ್ಕೊಂಡಂಗಿಲ್ಲ ಅವ ನಮ್ಮ ಮುಲ್ಪ ಬತ್ತಿ ಬಿಟ್ಟಿಗೆ ಐಕೊಂಜಿ ದೇವಿ ಅರ್ಚಕರನ್ನು ಉಳ್ಳದು ರಾಜನಗರ ಚರ್ಚೆಗೆ ಬಂದದ್ದು ಮಂತ್ರಿ ವ್ಯವಸ್ಥೆ ಎಲ್ಲ ಬಗ್ಗೆ ಅಭಿಪ್ರಾಯ ಪಟ್ಟ ಈ ದೇವಸ್ಥಾನ ನಮ್ಮ ನಡಪಾದ ಆಡಳಿತ ಮಟ್ಟದಲ್ಲಿ ಉಳ್ಳದ ಅವಕ್ಕೆ ನಮ್ಮ ಮೂಲ 10 ಸಮರ್ಥರು ಅಲ್ಲ ನಮ್ಮ ಹಿಂದೂ ದೇಶ ರೀತಿಯಲ್ಲಿ ಜಾತಿಗಳು ಬರ್ತದೆ ಈ ಜಾತಿಯ ಪ್ರತಿಯೊಂದು ಊರಿಯನ್ನ ಅಲ್ಪಾಗಿ ವ್ಯವಸ್ಥೆ ಆಗುದು ಮಾತೆಲ್ಲ ಮೂಲ 10 ಸಮರ್ಥರು ಪಡೆದು ಮಂತನ್ನ ಇತ್ಯಾದಿ ಹೆಚ್ಚಿನ ದೇವಸ್ಥಾನದ ವ್ಯವಸ್ಥೆ ಉಂಟು ಏದೋ ದೇವಸ್ಥಾನ ಇಕ್ಕಿ ಮತ್ತೆ ಮೇಲ್ವರ್ಗ ಮಾತ್ರ ಕಂಡುಕೊಂಡಿದ್ದೀವಲ್ಲ ಕೊಂಡು
ಅಂಚಾಯರ ಬರೀ ದೇವಸ್ಥಾನ ಪಂಡ ದೇವರನ್ನ ಇದ್ರು ಮಾತ್ರ ಭಕ್ತಿ ಇಲ್ಲ ಮುಜರಾಯಿದ ದೇವಸ್ಥಾನ ಬರ್ಪಿನಕ್ಕೆ ಅದೇ ಅವಕ್ಕೆ ಮೇಲ್ವರ್ಗ ಕೆಳವರ್ಗ ಅಸ್ಪೃಶ್ಯ ಸ್ಪೃಶ್ಯ ಉಪ್ಪರೇ ಬನ್ನಿ ಈಗ ವಲಸದ ವಿಷಯ ಸಾಪಂಕ್ತಿ ಭೋಜನ ಉಪ್ಪಡಿ ದಾನ ಪಂಡ ನಮ್ಮ ದೇವರ ಮುಖ್ಯ ಅರ್ಚಕರಿ ಆರಿಗೆ ಮಾತ್ರ ಕಟ್ಟಪಾಡು ಉಪ್ಪಡಿ ಮಾತ್ರ ನಮ್ಮ ದೇವರನ್ನ ಭಕ್ತಿ ಇರೋದು ಹೋಗುದು ಅನ್ನ ಪ್ರಸಾದ ಜೊತೆ ಅದೇ ಅವನ್ ಮಾತಾಡಿದ್ದು ನಮಗೆ ನಮ್ಮ ಆ ರೀತಿ ಕೊನೋಡ ಸಮಾಜವು ನಮ್ಮ ಮಾರ್ಗದರ್ಶನ ಕೊಡ್ಕೊಳಕ್ಕೆ ನಾವು ಅವೇ ಅನ್ಯ ಧರ್ಮೀಯರಿಗೆ ಅಲ್ಪ ಆಗಿ ಕ್ಯೂ ಸಿಸ್ಟಮ್ VIP ಟ್ರೀಟ್ಮೆಂಟ್ ಟಿಕೆಟ್ ನೋಡ್ಲ ಇಚ್ಚಿ ದಯಪಟ್ಟು ನಮ್ಮ ಪಕ್ಕ ದೇವಿ ನಡು ಟುಪ್ಪುನಂಚಿ ನಾವು ಒಂಜಿ ಸಾತ್ವಿಕ ಒಂಜಿ ಪರಂಪರೆ ಅವೇ ನಮ್ಮ ಒಲ್ಪ ಅವ್ರ ಕೆಲಸ ಮಾಡ್ಕೊಡ್ತುಲೆ ಒಂಜಿ ಜಾಗೇನು ಅಥವಾ ಕಣ್ಣೂರು ಈಗ ನಾಗಬರ ಮಾತಾ ಇಡೀ ಲೆವೆಲ್ ಉಳಿದವರು ಇದು ಲೆವೆಲ್ ಮತ್ತು ಬ್ರಹ್ಮ ಕಲಸ ಮಂತ್ರದಾನೆ ನಾಗಮಂಡಲ ಸಹ ಮಂತ್ರದಾನೆ ಯಾಕೆ ದಾನ ಫಲ ಕೊಡ್ತೇವೆ ಅಂತದ್ದು ಇಂಚಿನ ಚಿಂತನೆ ಮತ್ತೆ ಮತ್ಕೊಟ್ಟಮ್ಮ ಅವೇ ಸ್ಪರ್ಶ ಅಸ್ಪೃಶ್ಯ ಒಂದು ಮತ್ತೆ ಉತ್ತರ ಬಗ್ಗೆ ಮಾತೇನೋ ಆಯ್ಕೊಂಡು ಮಾಡ್ಕೊಡು ಯಾಕೆ ಮಾಡ್ಕೊಡು ಹಿಂದೂ ಸಮಾಜದ ಮುಖಂಡರಿಗೆ ಪರ್ಪರಕ್ಕೆ ಇರಲಿರಿ ಅರ್ಚಕರು ಪರ್ಪರಕ್ಕೆ ಇರಲಿರಿ ಭಕ್ತಿಯರು ಪರ್ಪರಕ್ಕೆ ಇರಲಿರಿ ಅವು ಒಂದು ತಿಂಗಳ ಮೀಟಿಂಗ್ ಆದ್ರೆ ಆ ದೇವಸ್ಥಾನದ ವಿಚಾರ ಪಾತ್ರ ನಮ್ಮ ಆಚರಣೆ ಒಟ್ಟು ಸೇರಿದ ಅಲ್ಪ ಆಧ್ಯಾತ್ಮಿಕ ಚಿಂತನೆ ಒಟ್ಟಿಗೆ ಸಾಮಾಜಿಕ ಮನಪರಿವರ್ತನೆ ಪುರಂಚಿನ ಕೆಲಸ ಆ ಅನಿಸಿಕೆ ಸರಿ ಅಣ್ಣ ಸ್ವಲ್ಪ ಇತ್ತೆ 6 ಇಂಚಿನ ಪಂಡೇರು ಬಂಡ ದುಂಬುದ ಕಾಲೋಡು ತರಬೇದ ಇರ್ತದೆ ಇತ್ತ ಅಂಚಿನ ತರಬೇದ ನಾರಾಯಣ ಗುರುನ ಕಾಲು ಪೋನಾಗ ಕೇರಳಡು ಅಥವಾ ಕರ್ನಾಟಕಡು ನಾರಾಯಣ ಗುರುನ ಒಂಜಿ ಬೋಧನೆ ಆ ಬೊಕ್ಕ ಸಾಧನೆ ಐದು ಬೊಕ್ಕ ಅರ್ನ ಪ್ರತಿಪಾದನೆ ಇಂಚಿನ ಅಂದು ಪನ್ನಾಗ ದೇವೇರು ಮಾತೆರೆಗೆಲ್ಲ ಒರಿ ಏನು ಮಾತೆರೆಗೆಲ್ಲ ಸಮಾನವಾದ ತಿಕ್ಕೊಡು ಮನುಷ್ಯ ಧರ್ಮನೇ ಶ್ರೇಷ್ಠ ಅಂದು ಪಂತಿನ ನಂಗೆ ನಿಜವಾದ ಇತ್ತೆ ನಾರಾಯಣ ಗುರು ದಾಯ ನೆನಪಾಪೇರಂದು ಪನ್ನಾಗ ವೈಕಂ ಸತ್ಯಾಗ್ರಹದ ನೆನಪು ನಾವು ಮಲ್ತಂಡ ಕೇರಳದ ಓಡೆ ಮುಟ್ಟ ಅಂದು ಪನ್ನಾಗ ಅವಳು ದೇವಸ್ಥಾನದ ಎದುರು ಪಾರೆ ಕೆಲವರಿಗಿರ್ತದೆ ದರ್ಶನ ಬಿಡಿ ದೇವಸ್ಥಾನದ ಎದುರುಡೆ ನಿರೇಲ್ಪುರಂದಿನಂಚಿನ ಪರಿಸ್ಥಿತಿ ಇತ್ತಿನಂಚಿನ ಕಾಲೋಡು 6 ಪ್ರತಿಭಟನೆ ಮಲ್ತದೆ ನಿಖಲೆಗೆ ಶೂದ್ರರಿಗೆ ಶೂದ್ರೆ ಶಿವನ್ ಸ್ಥಾಪನೆಯನ್ನು ಮಲ್ಪುವ ಪಣದು 6 ಅರವಿಪುರೊಟ್ಟು ದೇವಸ್ಥಾನ ಸ್ಥಾಪನೆ ಮಲ್ದಿನ ನಂಗೆ ಸಾರತ್ತ ಎಡಮನೂತ್ತ 82ನೇ ಇಸವಿಡು ಶಿವರಾತ್ರಿದ ಪೊರ್ತುಡು ನಂಗೆ ನೆನಪುಂಡು ದಾಖಲೆ ಉಂಡು ಅಲ್ಪ 6 ಅವು ಡಾಕ್ಟರ್ ಅವೇನು ಬಾರಿ ಪೊರ್ಲು ಪನ್ಪೇರೆ ಎಂಜಿನ ಕೇಂಡ ಈ ಪರಪು ನೀರದ ಒಂಜಿ ದೇವಸ್ಥಾನ ನೆತ್ತ ನಯ್ಯಾರು ತುದೆತ್ತ ಒಂಜಿ ಕಲ್ಲುನ ಕಂತದ 6 ಶಿವಲಿಂಗ ಸ್ಥಾಪನೆ ಮಲ್ತದೆ ಪರಪು ನೀರದ ಒಂಜಿ ಕಲ್ಲುನ ಕಂತದು ಐಟ್ ಕಣ ನೀರದ ಅಭಿಷೇಕ ಮಲ್ತದೆ 6 ಅವಳು ಮಧ್ಯ ಶಿವರಾತ್ರಿದ ಮಧ್ಯರಾತ್ರಿ ಕಣ ನೀರದ ಅಭಿಷೇಕ ಮಲ್ತದೆ ಅವೇನು ಸ್ಥಾಪನೆ ಮಲ್ದಿನಂಚಿನ ಲಿಂಗ ಇತ್ತೆ ಅರವಿಪುರೊಟ್ಟು ಉಪ್ಪುನಂಚಿನ ಐಕ್ ಇದ ಮುಟ್ಟ ಬ್ರಹ್ಮಕಲಶ ಆತಜೇ ಅವು ಇದಿಕ್ಕಲ ಅವು ಅಶುದ್ಧ ಅಂತ ಪಂಪಿನಂಚಿನ ದಾಲ ಇಜ್ಜಾಯ್ಕ್ ಅಂಚಿತ್ತಿನ ಅವಳು ತೆಂಕುಲೈಕ್ ಪ್ರತ್ಯಕ್ಷ ಪೋದು ಅವಿನ ಪುರ ತೂತಿನಕಲು ಅಂಚಾದ ಆ ದೇವರ ದರ್ಶನ ಅನಿದ ಕಾಲೋಡು ಮಾತೆರೆಗಳ ದಾಂತಿನಂಚಿನ ಪೊರ್ತುಡು ನಾರಾಯಣ ಗುರು ಮಲ್ದಿನಂಚಿನ ಮಲ್ಲ ಒಂಜಿ ಸಾಧನೆ ಅವು ಮಲ್ಲ ಒಂಜಿ ಹೋರಾಟ ಮಲ್ಲ ಒಂಜಿ ಕ್ರಾಂತಿ ಇನಿ ನಂಗೆ ಅವತ್ತು ಇನಿ ಆ ರೀತಿಯ ಕ್ರಾಂತಿ ಇನಿ ನಂಗೆ ಅಗತ್ಯಜ್ಜಿ ಬೊಡ್ಚಿ ದಾಯಗಿಂದು ಪನ್ನಾಗ ಮಾತೆರೆಗಳ ದೇವರೇನು ತೂಪಿನ ಅವಕಾಶ ಉಂಡು ಆಂಡ ಎತೋ ಕ್ಷೇತ್ರಲೇಡು ದಾದ ಅಂದಕೇಂಡ ಕಾಸದ ವಿಚಾರಡು ಇನ್ನು ಕಾಸದ ವಿಚಾರಡು ಪಂತೆ ಭೇದ ಮಲ್ಪುನೆ ನಮ್ಮ ತೂಪ ಜಾತಿದ ವಿಚಾರಡು ಇಜ್ಜಿ ಜಾತಿದ ಬಗ್ಗೆ ನಮ್ಮ ಇನಿ ಪಾತೆರೊಂದಿಜ್ಜ ಕಾಸದ ವಿಚಾರಡು ನಮ್ಮ ಪಂತ ಭೇದ ಮಲ್ಪುನೆ ನಮ್ಮ ತೋಂದುಲ್ಲ ಒಂದು ಸಮಾನ ಅಂದ ಡಾಕ್ಟ್ರೆ ಎನ್ನ ಒಂಜಿ ಮಿತ್ರರು ಒಂಜಿ ಚುಟುಕು ಬರೀತಾರೆ 12 ದುಮ್ಮಲ ಪಂತೆ ದೇವರಂಗಡಿದು ಇದು ದಬ್ಬಿ ಕಾಪುನ ನರಮಾನಿ ಮಲ್ದಿ ಪಾಪ ಅರ್ಧರೆ ಪಂಡಿ ಪರಕದ ಜನಮಾನಿ ಕೊರ್ಪಿನಂಚಿನ ಮೋಕೆದಾಂತಿನ ಪೂಜನ ತೂದು ಗುಂಡ ಬುಡ್ದು ಬಲಿತು ಪೋಯರು ದೇವರಿಂದರಿ ಎನ್ನಜ್ಜರಿ ಅಂದೆ ದಬ್ಬಿ ಕಾಪುನ ದೇವರಂಗಡಿದು ಇದು ದಬ್ಬಿ ಕಾಪುನ ತನ್ನ ಪಾಪನ ಅರ್ಧರೆಗೋಸ್ಕರ ಪಂಡಿ ಪರಕದ ಜನಮಾನಿ ಕೊರ್ಪಿನಂಚಿನ ಮೋಕೆದಾಂತಿನ ಪೂಜನನ್ನು ತೂದು ಗುಂಡ ಬುಡ್ದು ಬಲಿತು ಎನ್ನಜ್ಜರು ಎನ್ನಜ್ಜರ್ನ ಒಂಜಿ ವಚನದ ಲೆಕ್ಕ ಬರೀತಿನಂಚಿನ ಇನಿತ ಕಾಲಸ್ಥಿತಿ ಅಂಚನೆ ಆತನು ದೇವರಿಗಳ ಅಲ್ಪ ಮೂರ್ತ ಸ್ವರೂಪಡಿತ್ತಿನ ಶಕ್ತಿಗಳ ಎನ್ನು ಯಾರು ಮೂಲ ಕುಲ್ಲುನ ಸಮನ ಅಂದ ಎನ್ನ ಎದುರುಡೆ ಒಂದು ಮಾತ ನಡತೊಂದು ಉಂಡತ್ತ ಒಂದು ಉಳಂಚಿನ ಒಂಜಿ ಬೇಜಾರ್ಲ ದೇವರಿಗೆ ಇಪ್ಪರಗೆ
ಅಂಡ ಐತ ಪ್ರತಿಫಲ ಇಂಚಿನ ಬಂದಾಗ ಪೂರನ ನಮ್ಮ ಉಲಾಯ್ಡೆ ಯಮೆ ಪನ್ಪುಣೆ ಆಯನ ಒಂಜಿ ಲೆಕ್ಕ ಬರೆಪಿನಂಚಿನ ಚಿತ್ರಗುಪ್ತೆ ಒಂದು ಮಾತ ಒಂಜಿ ಕಾಲ್ಪನಿಕವಾದಿತ್ತಿನ ಮಲ್ಲ ಸತ್ಯಕಥೆಗಳು ದಯ ಸತ್ಯಕಥೆ ಬಂದಾಗ ಈ ಚಿತ್ರಗುಪ್ತೆ ಪನ್ಪುಣ ಬೊಕ್ಕದಾಲತ್ತು ಅವು ಗುಪ್ತ ಚಿತ್ರ ನಮ್ಮ ಉಲಾಯಿಡಿತ್ತಿನಂಚಿನ ಒಂಜಿ ಗುಪ್ತ ಚಿತ್ರ ಬ್ಲಾಕ್ ಬಾಕ್ಸ್ ವಿಮಾನ ಇಂಜುಂಡು ವಿಮಾನ ಪಿದಣ್ಣೆರ್ದು ಅವು ಹೋದು ಕೂಡ ಮುಟ್ಟುನ ಮುಟ್ಟ ನೆಲಪತ್ತನ ಮುಟ್ಟ ರೆಕಾರ್ಡ್ ನಮ್ಮನೆ ಆತ್ಮವಿಮರ್ಶೆ ಅಂಚ ಆತ್ಮವಿಮರ್ಶ ಮಲ್ಪುನಂಚಿನ ಗುಪ್ತ ಚಿತ್ರ ನಮ್ಮ ಉಲಾಯಿಡಿಂದ ಐಕೆ ಉತ್ತರ ಕೊರ್ಪುಣೆ ఆయన ದನಿ ಕಾಲ ಬಂದಾಗ ಟೈಮ್ ಅವೇನೇ ನಮ್ಮ ಸೂಕ್ಷ್ಮವಾದ ನಮ್ಮ ಮಕ್ಕಳ ಅವೇನು ತೆರಿಪಾರ ಪಂತಿನ ಅವೇ ಯಮಿ ಅಂಚ ನಂಗೆ ನಮ್ಮ ಎತ್ತೋ ಸಾಹಿತ್ಯದಲ್ಲಿ ಎಡ್ತೂಪ ದೇವೇರು ಪಂಡದಾದ ಈ ಮುಡ್ನಾಕೂಡು ಚಿನ್ನ ಸ್ವರ ಕಲ್ಪಿನಾರ ನಿಕುಲು ಕೇಂದುಪ್ಪರು PUC ಒಂಜಿ ಪದ್ಯ ಎತ್ತನವು ನಮ್ಮ ಎಲುಬಿನ ಹಂದರದ ಒಳಗೊಂದು ಮಂದಿರ ಇದೆ, ಉಚ್ಛ್ವಾಸ ನಿಶ್ವಾಸಗಳ ಓಂಕಾರ ಇದೆ, ಅಲ್ಲಿ ರಾಮನಿದ್ದಾನೆ. ಎಕಡಿಜಿ ನಾವು ಪನೊಂದುಲ್ಲ ದೇವರೇ ಶ್ವಾಸ ಒಲ್ಪದೆ ಪುಯರಿಂದ ನಮ್ಮ ಒಬ್ಬು ಮಿಂಡಾಡುವತ್ತ ನಮ್ಮ ಎಲುಬಿನ ಹಂದರದೊಳಗೊಂದು ಮಂದಿರ ಇದೆ, ಉಚ್ಛ್ವಾಸ ನಿಶ್ವಾಸಗಳ ಓಂಕಾರ ಇದೆ, ಅಲ್ಲಿ ರಾಮನಿದ್ದಾನೆ. ನಮ್ಮ ಎಲುಬಿನ ಹಂದರದೊಳಗೊಂದು ಮಸೀದಿ ಇದೆ, ಮೇಲೆ ನೋಟ ನಕ್ಷತ್ರ ಕಣ್ಣಲಗೆ ಚಂದಿರ, ಅಲ್ಲಿದ್ದಾನೆ ಅಲ್ಲ. ನಮ್ಮ ಎಲುಬಿನ ಹಂದರದೊಳಗೊಂದು ಇಗರ್ಜಿ ಇದೆ, ಕಶೇರು ಹೆಗಲ ಮೂಳೆಗಳಿಂದಾದ ಆ ಶಿಲುಬೆ ಇದೆ, ಅಲ್ಲಿದ್ದಾನೆ ನಿತ್ಯ ಮರುಗುವ ಯೇಸು ಕ್ರಿಸ್ತ. ಮಸ್ತಿಷ್ಕದೊಳಗೆ ಅದೆಷ್ಟೋ ಬಸ್ತಿಗಳು, ಅಸ್ಥಿಯೊಳಗೆ ಅದೆಷ್ಟೋ ಬಸ್ತಿಗಳು, ಮಸ್ತಿಷ್ಕದೊಳಗೆ ಅದೆಷ್ಟೋ ಸ್ತೂಪಗಳು ಎಂದು ಅವನಿಗೆ ಪಾತೆರ ಪನ್ಪೇರು ಅಂಚಂಡ. ನಮ್ಮ ಈ ಎಲುತ್ತ ಗೂಡುದ ಉಲಾಯಿ ಮಾತಲ ಉಂಡು ಒಂದು ಅವು ಸತ್ಯವು, ಅವು ಪಂತಿನ ಸತ್ಯವು ದಾಯಗಂದು ಕೇಂಡ ಇತ್ತ ಡಾಕ್ಟರ್ ಪಂಡಿಲಕ ಅಲ್ಪ ದಬ್ಬಿದಿ ಇದು ದೇವರೇನು ಕಾಪರೆ ಮಲ್ದಿನಂಚಿನ ಪರಿಸ್ಥಿತಿನಿ ದಬ್ಬಿದಾಯಗ ದೀಪಿನಿ. ದೇವೇರು ತಿನ್ಪೇರಾ? ದೇವೇರು ಕಾಸು ತಿನ್ಪೇರಾ? ದೇವರಿಗೆ ನಮ್ಮ ನೈವೇದ್ಯ ದೀಪ ಅವೇನೇ ಕನಕದಾಸರು ಪಂತಿನಿ ಎಂಚಿನ ಎಲ್ಲವನ್ನೂ ಕೊಡುವ ದೇವರಿಗೆ, ನಮಗೆ ಬೆಳಕನ್ನು ಕೊಡುವ ದೇವರಿಗೆ ನಾವು ಬೆಳಕಿಡುವುದಕ್ಕೆ ಯಾರು? ದೇವರಿಗೆ ಬೆಳಕು ತೋರಿಸುವುದಕ್ಕೆ ನಾವು ಯಾರು? ಅವೇನು ಅಕಲು ಪೂರ ಪಂತಿನ ಆ ಪಾತ್ರೆಗಳು ಪೂರ ಸಾಮಾನ್ಯತ್ತವು ಐಕ್ಯ ಮಾತಾ ಧರ್ಮ ಗ್ರಂಥಲು ಪಂತನಿಂಚಿನ ಅಂದುಕೇಂಡ ಈ ಮನುಷ್ಯ ಧರ್ಮನೇ ಆ ನಂಬಿಕೆನೇ ದೇವೇರಿಂದ ಪಂತೀನಿ. ನಂಬಿಕೆ ಮಿತ್ತದ ದೇವೇರು ಬೊಕ್ಕದ ಆಲಜ್ಜಿ ದಯಗಿಂದಕೇಂಡ ನಮಾಯ್ಕ್ ರೂಪ ಕೊಡ್ತೀನಿ ನಮ್ಮ ಶಿವರಾಮ ಕಾರಂತೇರು ಪೊಕ್ಕಡೆ ಪಂತಜೇರು ರೂಪ ಕೊಡ್ತೀನಿ ನಮ್ಮ ನಂಗೆ ಆ ಪಾತ್ರೆಗಳು ಪೂರ ಕೇನ್ನಾಗದಾದ ತೋಜುಂಡು ನಂಗೆ ಆ ರಾಮೇ ಕೃಷ್ಣೇ ಈಶ್ವರೇ ಅಲ್ಲೇ ಅವು ಒಂದು ಮಾತ ನಮ್ಮ ತೂಪವೇನು ಯೇಸು ಕ್ರಿಸ್ತೆ ನಿಂಚೆ ಬೆತೆ ಬೆತೆ ಧರ್ಮದ ದೇವರೇನು ನಮ್ಮ ತೂಪತ್ತ ಮಾತೆಟ್ಟಿಲ್ಲ ಒಂಜಿ ರೀತಿದ ಮೂರ್ತ ಸ್ವರೂಪದ ಮೂಲಕ ನಮ್ಮ ತೂ ಒಂದುಲ್ಲವೇನು ನಾವೇನಾವೇನು ಅಮೂರ್ತ ಸ್ವರೂಪಡು ತೂವರೆ ನಂಗೆ ಆ ಒಂದುಜ್ಜಿ ನಮ್ಮತ್ತೆ ಮೇಡಮ್ ಎಕಡೆ ಪಂಡೆ ನಮ್ಮ ಕಣ್ಣು ಮುಚ್ಚಿದ್ದಾಯ ದೇವರೇನು ತೂವರೆ ಪೋತಿನಕಲು ಅಲ್ಪ ನಮ್ಮ ಕಣ್ಣು ಮುಚ್ಚಿದ್ದಾಯ ಪೂಜೆ ಮಲ್ಪುನು ಅಂಡ ಭಟ್ರು ಪೂಜೆ ಮಲ್ಪುನ ಕಣ್ಣು ಮುಚ್ಚಿದ್ದೇರು ಮಾತ್ರ ಭಟ್ರು ರಡ್ಡು ಆದೌಡು ಕೆಲವರನ್ನು ಕಣ್ಣು ಮುಚ್ಚಿಂದ ಇಡ್ಡಾರೆ ಕೆಲವರನ್ನು ಮುಚ್ಚಾರೆ ಬಲ್ಲಿ ದೇವರೆಂದು ಅದೇ ಕಣ್ಣು ಮುಚ್ಚನು ರಡ್ಡು ಆದಲ್ಲ ಉಂಟು ಕಣ್ಣು ಜತ್ತದು ತೂವರೆಗೆ ಒಂದು ಮಿತಿ ಉಂಟು ಅಲ್ಲ ಕಣ್ಣು ಮುಚ್ಚಿದ ತೂವರೆಗೆ ಮಿತಿ ಎತ್ತಲಾಯ್ತು ಓಲಿ ಏತು ಮುಟ್ಟಲ್ಲ ದೂರ ಮುಟ್ಟಲ್ಲ ನಮ್ಮ ತೂವರೆಗೆ ಏತು ನಮ್ಮ ಒಂದೆಟ್ಟು ತೂವರೆ ಅವೇನೇ ಪಂಪಿ ನಮ್ಮ ಅಂತರ್ದರ್ಶನ ಅಂತರ್ದರ್ಶನ ಅಂತ ಪಂತೀನಿ ಅವೇನೆ ಐತೆ ಮೇಡಮ್ ಇರೆಗೆ ಇತ್ತೆ ನಮ್ಮ ದೇವರ ದರ್ಶನ ಅಂತ ಪನ್ಪ ಅವು ಇತ್ತೆ ದೇವರನ ಕೈತಲು ಪುಂಜೆಗೆ ಪಾರೆಜ್ಜಿ ದೇವರನ ಕೈತಲ್ಲಿ ಕೆಲವು ಸಮಯ ಪಾರೆಜ್ಜಿ ನೆತ್ತ ವಿಷಯ ದಾದ ಅಭಿಪ್ರಾಯ ಇದೆ ಪುಂಜೆಗೆ ಅವಳು ಬೇತೆ ಸಾಲುಂಡ ದೇವರೆಂತುವರೆ ಇಜ್ಜು ಬಲ್ಲಿ ಉಪ್ಪರೆಲ್ಲ ಬಲ್ಲಿ ಪುಂಜೆಗೆ ಗೊಂಜಿ ದೇವರು ಅಂಜೆಗೆ ಗೊಂಜಿ ದೇವರ ಅಂಚೆ ಬಂಡ ದೇವರಿಗೆ ಪುಂಜು ಹೆಚ್ಚು ಬಿಟ್ಟಾಯ ಬಂದ ಬಂಡ ಒಂಜಿ ಒಂಜಿ ವ್ಯಕ್ತಿಗೆ ಒಂಜಿ ಜೀವ ಕೊರ್ಪಿನಲ್ಲ ಅಲ್ಲ ಅಂಚೆ ಅದು ಅಲ್ಲಿ ಪೊಣ್ಣುವನ್ನು ಒಂಜಿ ಆತ ಒಂಜಿ ನಂಬಿಕೆ ಬನ್ಕ ಬೊಕ್ಕೊಂಜಿ ಅಂದಾದ ಬನ್ಪೆ ತುಲೆ ನಮ್ಮಡ ಒಂಜಿ ಆ ಪ್ರೌಢಿಮೆ ಬರೋಡು ನಮ್ಮ ಉಲಾಯಿದ ದೇವರೇನು ನಮ್ಮ ತೂಪಿನಂಚಿನ ಒಂಜಿ ಆ ಪ್ರೌಢಿಮೆ ನಂಗೆ ಬತ್ತಂಡ ಬೊಕ್ಕ ಅಲ್ಪ ಅಂಜು ಪುಂಜು ವಾ ಪೊತ್ತುಡು ಪೋರೆ ಬಲ್ಲಿ ಅವು ಪೂರ ಆ ಪ್ರಶ್ನೆನೇ ಬರ್ಪುಜಿ ನಮ್ಮ ಉಲಾಯ ದೇವರು ಉಲ್ಲೇರು ಆತ ಆಂಡ
ಒಂದು ಪೂರ ನಮ್ಮ ಅಂದ್ ಇತ್ತೆ ನಮ್ಮ ಕುಲೊಂದು ಪಾತೆರುವ ಆಂಡ ಎಲ್ಲೆ ದೇವಸ್ಥಾನಗೂ ಪೋಪಿನ ಉಂಡತೆ ಒಂಜಿ ಮೂರ್ತಿ ರೂಪಡು ದೇವರೇನು ತೂಪಿನ ದೇವಸ್ಥಾನಗೂ ಪೋಪಿನ ಒಂದು ಪೂರ ನಮ್ಮ ಒಂಜಿ ಸಂಪ್ರದಾಯ ನಮ್ಮ ಧರ್ಮ ನಮ್ಗೆ ಹಿರಿಯಾಗ್ಲು ಪಂಡು ಕೊಡ್ತೀನ ನಮ್ಗೆ ತೆರಿದಿನ ಆಗ್ಲು ಪಂಡು ಕೊಡ್ತೀನ ವಿಷಯ ಇತ್ತ ಒಂಜಿ ದೇವರು ಬೇತೆ ಬೇತೆ ದೇವರು ಉಳ್ಳೇರು ನಂಗೆ ರಾಮ ಅವು ಈಶ್ವರ ಆದಿಪ್ಪು ದೇವಿ ಆದಿಪ್ಪು ಈ ದೇವಿನ ಅವು ಪೂರಲ್ಲ ನಂಗೆ ಮಾತುಕಟ್ಟೆ ತಿಕ್ಕು ನಮ್ಮ ಊರುಡೊಂಜಿ ಈಶ್ವರ ದೇವಸ್ಥಾನ ಉಂಟು ಅಲ್ಪ ಅಲ್ಪ ದುರ್ಗಾ ದೇವಸ್ಥಾನಗಳು ಇಲ್ಲ ಆಂಡ ಕೆಲವು ಜಾಗಗೂ ಮಾತ್ರ ಇತ್ತೆ ನಮ್ಮ ಈ ಓವು ವ್ಯವಸ್ಥೆದ ವಿಷಯ ಪಾತೆರೊಂದುಲ್ಲ ಇನಿ ಟಿಕೆಟ್ ಕೊಡ್ದು ದರ್ಶನ ಮಲ್ಪು ನಂಚಿನ ಇಂದು ಪೂರ ದೇವಸ್ಥಾನಗಳು ನಮ್ಮ ಸಂದಾಲ ಒಂದು ಆಪುಜಿ ಇತ್ತೆ ದುರ್ಗೇರಿದ ಒಡ್ಡ ನಮ್ಮ ಒಂಜಿ ಏರ್ಲ ಪೋವಂದಿನ ದೇವಸ್ಥಾನಗಳ ಪೋಲಿ ಅವಲ್ಲ ದುರ್ಗೇನೇ ಉಳ್ಳೇರು ಅಪಂಡ ಬುಲ್ಪ ದಾದ ಗೊತ್ತಾಪಿನ ಪನ್ನಗ ದೇವರೆಡ್ದು ಆ ಕ್ಷೇತ್ರ ಮಲ್ಲ ಅಂದಪ್ಪು ಅತತ್ ಯಾನತೆ ನೆಟ್ ದಾದ ಪನೊಂದುಲ್ಲೆ ಅಂದ್ ಕೇಂಡ ದೇವಸ್ಥಾನ ಪನ್ಪಿನ ಒಂಜಿ ಬಿಸ್ನೆಸ್ ಸೆಂಟರ್ ಆತನೊಂದು ಇತ್ತೆ ಯಪ್ಪ ಅಲ್ಪ ಕಾಸದ ವ್ಯವಹಾರ ಯಪ್ಪ ಬನ್ನಾಗ ದೇವಸ್ಥಾನ ಪನ್ಪಿನ ಬಿಸ್ನೆಸ್ ಸೆಂಟರ್ ಅಂಡ ಒಂಜತೆ ದಾದ ಗೊತ್ತಿದೆ ನಮಕ್ ಎಂಕಲ್ ಪೋಪೂಜ ಎಂಕಲ್ ದುಡ್ಡು ಕೊಡ್ತು ಪೋಪೂಜ ಯಪ್ಪ ದೇವರ ದರ್ಶನ ತಿಕ್ಕೊಂಡು ಅದಾಗ ಎಂಕಲ್ ಪೋಪ ಅಂದ ನಮ್ಮ ಮುಂದಿಯಾಡ ಅವೆಂಚ ಬಿಸ್ನೆಸ್ ಸೆಂಟರ್ ಅಂಡ್ ಆ ವ್ಯವಸ್ಥೆ ಮಲ್ಪರೆ ಬಲ್ಲೆತ್ತ ಆ ವ್ಯವಸ್ಥೆ ಮಲ್ಪರೆ ಬಲ್ಲೆತ್ತ ಒಂಜಿ ಲೆಪ್ಪುಂಡು. ಹಲೋ ಹಲೋ ನಮಸ್ಕಾರ. ದೇವರು ಪಂಪನ ಚರ್ಚೆ ಉಳ್ಳತೆ ಅವು ನಿಜವಾದ ದಾದಪಂಡ ನಮ್ಮತ್ತೆ ಗಾಳಿ ತುಲೆ ಗಾಳಿ ನಂಗೆ ಕಣ್ಣಿಗೆ ತೋಜಿ ಬಟ್ ಅನುಭವ ಸ್ಪರ್ಶ ದೇವರೆಲ್ಲ ಅವೇ అయితే ನಮ್ಮ ಮೊಬೈಲ್ ಪಾತ್ರ ಈ ಅಲ್ಪ ಪಾತ್ರ ಯಾರ ಪಾತ್ರ ಬಟ್ ನಡುಟು ಎಂಚೆ ಪೋಟ್ ಬಂದು ನಂಗೆ ತೋಜೊಂದಿತ್ತಿ ಇತ್ತೆ ಕರೆಂಟ್ ವೈರ್ ಉಂಡು ಐಟು ವೈರ್ ಕರೆಂಟ್ ಪೋಪಲ್ ತೋಜಿ ಮುಟ್ಟಂಗನೆ ಗೊತ್ತು ಶಾಕ್ ಹಾಕಿನಾಗ ಅಂಚೆನೆ ದೇವರ ಪಂಪನ ದಿವ್ಯಾತ್ಮ ಶಕ್ತಿ ಉಳ್ಳತೆ ಅವು ಏನಾಗ ಕಣ್ಣಿಗೆ ನಿಲುಕುನತ್ತು ಅವು ಪ್ರಕೃತಿ ಉಪ್ಪು ನಂಚಿನ ಪಂಪಿನುಂಡು ಕಣ್ಣಿಗೆ ತೋಜಿನಿರ್ದೆಚ್ಚ ತೋಜಂದಿನ ಉಂಡು ತೋಜಂದಿನ ಇತ್ತೆ ನಮ್ಮ ದೈವ ದೇವರ ಪಂಪ ಆ ಶಕ್ತಿ ನಮ್ಮನ್ನು ಬೆರಿ ಸಹಾಯ ಕೊಟ್ಟು ಕಾಪುಂಡು ದಯಪಂಡ ಸತ್ಯ ಧರ್ಮ ನ್ಯಾಯ ನೀತಿ ಈ ನೀಟ್ நடப்புல பண்றது நீட் நடத்தணும்னா நமக்கு வா தேவர்ನ பிதை போதி கைமுகிடு ಎಂದಿಚ್ಚಿ ಇಲ್ಲದ ನಮ್ಮ ದೇವರ ಕೈಮುಗಿಡಣ್ಣ ಅಪ್ಪ ಮನಗಳ ಕಾರ್ ಬರ್ತಾನಲ್ಲ ಯಾರು ಪಂಡ ಈ ಪಲ್ಲಕನೆ ಈ ದೇವರನ್ನ ದಾಯ ಪಂಡ ನಂಗೆ ಪೋಯರ್ ಬೇಜಾರಾಪುರ ಪಂಡ ತುಲೆ ತುಂಬು ಇದು ಮಾತ್ರ ತಿಳ್ತೊಂದಿಲ್ಲ ನಮ್ಮ ನೆನೆತೊಂದಿಲ್ಲ ದಾದಕೊಂಡ್ರೆ ನಮ್ಮ ಹಿಂದೂ ಸಮಾಜದ ಕೆಲವರು ಕನ್ವರ್ಟ್ ಆದ ಮಾತ್ರ ಪೋಯರ್ ಗಾಯ ಪಂಡ ನಮ್ಮ ಮೇಲ್ವರ್ಗದ ದೌರ್ಜನ್ಯದ ವಿಷಯ ಇಂಚೆ ಮಾತ್ರ ಹಾಕಿನಿ ನಮ್ಮ ಹಿಂದೂ ಸಮಾಜ ಹಲ ಇನ್ನ ಅಂಚಿನಿ ಅವಿನ ಕಟ್ಟುನಚ್ಚಿನ ಕೆಲಸ ನಾನು ತುಂಬಾ ಕಾವಡು ಪಂಪನೆ ನನ್ನ ಉದ್ದೇಶ ನನ್ನ ಅಂಚಿನ ಒಂದು ನಮ್ಮ ಶಿಕ್ಷಣ ಜೋಕ್ಲಿಗಳ ಧಾರ್ಮಿಕ ಶಿಕ್ಷಣದ ಒಂದು ನೆಲೆ ಆ ಚೌಕಟ್ಟು ಆ ದೇವಸ್ಥಾನದ ಬರೋದು ಅಂಚೆ ನಮ್ಮ ಸಮಾಜ ಎಟ್ಟೆವಡು ಪಂಪಿನ ಒಂದು ನಮ್ಮ ಅನಿಸಿಕೆ ಇತ್ತೆ ನಮ್ಮ ದೇವರ ದರ್ಶನದ ಒಂಜಿ ಮೂಲೋಡುಲ್ಲ ನೆಟ್ ನಮ್ಮ ಇತ್ತೆ ಇನ್ನಿತ್ತ ನಮ್ಮ ಉದ್ದೇಶದಾದಂದು ಪನ್ನಾಗ ಆ ಧರ್ಮ ಈ ಧರ್ಮ ಆ ದೇವರು ಈ ದೇವರು ಪಂಪಿನ ಅಂತ ಚತ್ತ ನಂಗೆ ಒಂಜಿ ದೇವೇರು ಪಂಡ ಏರು ಪಂಡದ ಇನಿಕಲ ಏರಿಯಲ್ಲ ಗೊತ್ತು ಡಾಕ್ಟರ್ ಪಾಂಡಿಲ ಏರಿಲ್ಲ ಗೊತ್ತು ಇನಿಕಲ ನಾಡೋದೇ ನಮ್ಮ ಉಲ್ಲ ಆ ನಾಡು ನಂಗೆ ಖಂಡಿತ ಗೊತ್ತುಂಟು ಅಂದ್ ಉಳ್ಳೇರ್ ಪಂಪಿನ ಗೊತ್ತುಂಡು ಅಂಡ ಉಳ್ಳೇರಿಂದ ನಮ್ಮ ತೂವರೆ ಪೋನಾಗ ನಮ್ಮ ಪೂಜಾ ಪೂಜಾ ನಮ್ಮ ಕಾರ್ತಿಕನಾಗ ನಮ್ಮ ಪೂಜಾ ಪ್ರತ್ಯಕ್ಷ ರೂಪ ದೇವರನ್ನು ತೂಜಿಲ್ಲ ಒಂಜಿ ಪ್ರಮಾಣ ಅನ್ನುಂಡು ಈತ ಪೊರ್ಲುದ ಪ್ರಕೃತಿ ಅನುಭವ ಒಂಜಿ ಪಕ್ಕಿದ ಒಂಜಿ ಬಣ್ಣ ಒಂಜಿ ಆಹಾರ ಪದ್ಧತಿ ಆ ಜೀವನ ಪದ್ಧತಿ ಬರ್ಪುಣಂಚಿನ ವರ್ಷ ಗಾಳಿ ಈ ಋತುಮಾನ ಒಂದೇನು ಈತು ಮಾತ ಜೀವರಾಶಿಲು ಒಂದೇ ಕೊಂಜಿ ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆ ಉಪ್ಪುನಾಗ ಒಂಜಿ ನಿರ್ಮಾತ್ರಿಯರ ಉಲ್ಲೆ ನಂಬಿಕೆ ನಮ್ಮ ಉಂಟು ಅಂಚಾದ ಅವೇನೇ ದೇವರಿಂದ ನಮ್ಮ ಹಿರಿಯರ ನಕಲು ನಮ್ಮ ಒಂದು ಪಂತಿನಂದು ಐಕ್ಯ ಪಂಡ ಪ್ರಕೃತಿಲಿ ಏನಸ್ಸೆ ಪರಸ ಮಹೇಶ್ವರ ಅಪಗಂಡ ದೇವರು ಏತು ನಂಬಿಕೆ ಅಪಂಪೆ ಒರಿಯೇ ದೇವರು ಮಾತಲ ಒಂಜೇ ಶಕ್ತಿ ಏಕಂ ಸದ್ವಿಪ್ರಾ ಬಹುದಾವದ ಋಗ್ವೇದ ಸೂಕ್ತನೇ ಬಂದ್ಬಿಡು ಒರಿಯೇ ದೇವರು ಬಂದ್ಬಿಡ ಆ ಪುರುಷಲಂದ್ ಆ ಸ್ತ್ರೀಲಂದ್ ಆ ಸ್ತ್ರೀಲತ್ತ ಆ ಪುರುಷಲಂತ ಇಂಚ ಮಾತ ಬೇತೆ ಬೇತೆ ರೀತಿಯ ಆಧ್ಯಾತ್ಮ ಚಿಂತನೆಲು ನಮ್ಮ ಹಿರಿಯರು ಪಂಡು ಕೊಡ್ತಾರೆ ಬಟ್ ಆ ತಾದಿ ಬಾರಿ ಶ್ರೇಷ್ಠವಾದಿತ್ತಿನ ಒಂಜಿ ತಾದಿ ನಂಗೆ ಆ ಧರ್ಮದ ತಾದಿನ ಕೊಡ್ತಾರೆ ಅಪಗಂಡ ನಮ್ಮ ಎಕಡ ದೇವರ ಕೊರ್ನೆ ಉತ್ತರ ಆಲೋಚನೆ ಮಲ್ತಿನ ಭಕ್ತಕ್ಕೆ ದೇವರ ಕೊರ್ನೆ ಉತ್ತರ ಈ ಗುಡಿ ಕಟ್ಟಿನಿ ಈ ಏನನ್ನು ಕುಲ್ಲಾಯಿನಿ ಈ ನಿನ್ನ ಪೂಜೆದ ಈ ತೆಕ್ಕದ ಈತ ಪೂಜೆಗೆ ಈತ ದುಡ್ಡು ಮಲ್ತೀನಿ ಈ ಸಾಲಿಗೆ ದುಂಪನಗಳಿಗೆ ಈತ ದುಡ್ಡು ಮಾತ ಮಲ್ತೀನಿ ಈತ ಹೆಂಗಿದ ಅವೇನೇ ಅನ್ಬನ್ನಿ ಅವು ನಥಿಂಗ್ ಬಟ್ ಬಿಸ್ನೆಸ್ ಸೆಂಟರ್ ಮಾತೆಲ್ಲ ಬಿಸಿನೆಸ್ ಆದಾತನ್ ಪಂಡಂಗ ಇದೊಂದು ಪೂಜೆ ಪುಣ ಉಂಡು ಇತ್ತೆ ಸತ್ಯನಾರಾಯಣ ಪೂಜೆ ಅಂದ್ ಸಾಮಾನ್ಯವಾದ ನಡಪು
ಅವು ನಿಜವಾದ ಸತ್ಯನಾರಾಯಣ ವೃತ. ಅದೇ ಆ ಸತ್ಯನಾರಾಯಣ ವೃತ ನೇರ ಮಲ್ಪಡು ಬಂದಾಗ ನಮನೆ ಮಲ್ಪಡು ಸ್ಕಂದ ಪುರಾಣ ರೇವಾಕಾಂಡೆ ಸತ್ಯನಾರಾಯಣ ವೃತವು ನಾಮ್ನ ಅಂದೇ ಮಲ್ಪಡು. ಆ ವೃತನು ನಮನೆ ಮಲ್ತದ ನಮನೆ ಇಂಚಿನ ಕಡೆ ಪೂಜೆ ಮಲ್ಪಡು ಉಂಟು. ನಮ್ಮದು ಮಲ್ಪ ಸಾಧ್ಯ ಇಜ್ಜಿ ಅಪಗಂಡ ಐತ ವಸ್ತುಲೇನು ನಮ್ಮ ಕೊನದು ಮಲ್ಪುಣಂಚಿನ ಒಂದು ಕಾಲ ಇತ್ತು. ನಮ್ಮ ಬೋಡುತ್ತಿನ ಸಾಹಿತ್ಯಲೇನು ಮಾತ ಕೊನದು ಆಚಾರ್ಯ ಮುಖೇನ ಕರಿಷ್ಯಾಮಿ ತೆರಿದಿನಗಳನ್ನ ಒಂದೇನು ಮಲ್ಪ ಒಂದಿಲ್ಲ ಅಂದ್ ಪಂಪಿನ ಉಂಡು. ಅವು ಒಂಜಿ ಪೂಜಾ ವಿಧಿತ ನಂಬಿಕೆ ಒಂದೇನು ಸರಳ ರೂಪಿಡು ದೇವರಿನ ತೂವಡುಂದಾಂಡ ವರ್ಮ ವಿಧಿತ ಭಕ್ತಿ ಪಂಥ ಬಂದ್ಬಿಡು ಸೂಟು ಈ ದೇವರನ ಬಗ್ಗೆ ಕೇಳಲ್ಲ ಏರು ಪಾತ್ರಗಳ ಕೇನ ಅవి ಬಗ್ಗೆ ನೆನಪದಿಲ್ಲ. అది శ్రవణం మననం ఐదు పక్క ఈ లెప్పుల కీర్తనం ఇంత భజన గిజన పురాణ ఐదు పక్క నమస్కారం అల్పుల ಐದು ಪಕ್ಕ ನಮ್ಮ ಒಂಜಿ ಈ ಮಿತ್ರತ್ವ ಲಾಂಛನ ಆಪಿನಿ ಅವರೇನ ಪರಿಚಯ ಆಪಿನಿ ఆయన ಬಗ್ಗೆ ಕೇನು ఆయన ಲೆಪ್ಪುನು ನಂಬುನು ಐದು ಪಕ್ಕ ಅರ್ಚನಂ ಅಂತ ಅಂತಾರೆ ಬಲೆ ಚಾಪರ್ಕ ಅಂತ ಒಂದು ಮಾತಲ್ಲ ಒಂದು ರೀತಿದ ಐದು ಪಕ್ಕ ಆಡ ಕೇನು ನಿಕ್ಕದಾಲ ಸಹಾಯ ಪಡುಂದಾನೆ ಪನ್ಲ ಮಾರ ಐದು ಪಕ್ಕ ಅಕಲ್ನ ಇಂಟಿಮೇಸಿ ಉಂಟತೆ ಅವು ಬಕ್ಕಲಾತ ಸಖ್ಯಂ ದಾಸ್ಯಂ ದಾಸ್ಯಂ ಸಖ್ಯಂ ವಿಷ್ಣುವ್ರ ಪಾದ ಸೇವನಂ ತಂದು ವರ್ಮ ವಿದಿತ್ತ ಒಂಜೊಂಜಿ ಸ್ಟೆಪ್ಲೇನು ಪನಂದು ಪಂಪೇರು ಚೈತನ್ಯ ಮಹಾಪ್ರಭುಕ್ಲು ಭಕ್ತಿ ಪಂಥದ ಪ್ರವರ್ತಕ ಆದಿತ್ಯನಾಥ್ ಅಂಚ ದೇವರನ್ನು ತೆರೆಯಡುಂದಾಂಡ ಅವೇನು ಮೂರ್ತಿನೇ ಇದು ಪೂಜೆ ಮಾಡ್ಕೊಡೊಂದಿದ್ದಿ ಇರ್ ಪಂಡ ನಾರಾಯಣ ಗುರು ತುದೆಟ್ಟಿತ್ತಿನ ಕಲ್ಲು ಉಂಡತೆ ಅವು ಸಾಮಾನ್ಯವಾದ ಪ್ರತಿ ಒಂಜಿ ಅವೇನು ಪೆಬಲ್ ಎಂದು ಬಂದ್ಪಲ್ಲ ನಿರಂತರವಾದ ಪರಪ್ಪುನ ನೀರಿಡು ಐಟೊಂದು ಶಕ್ತಿ ಸಂಚಯ ಆಪು ಅದಕ್ಕೋಸ್ಕರನೇ ಈ ಸಾಲಿಗ್ರಾಮ ಅಥವಾ ನರ್ಮದಾ ನದಿತ ಬಾಣಲಿಂಗ ಉದೇನು ಮಾತ ಪೂಜೆ ಮಲ್ಪರೆ ಕಾರಣ ಅವೇ ಐಟೊಂದು ಶಕ್ತಿ ಸಂಗ್ರಹ ಸಾಲಿಗ್ರಾಮ ಮಲ್ಪಡು ಒಂಜಿ ಕ್ರಿಮಿ ಇತ್ತಿನಂಚಿನ ಒಂಜಿ ಕಲ್ಲು ಅವು ಏತೋ 1000 ವರ್ಷ ಮುಟ್ಟ ಒಂಜಿ ತುದೆಟ್ಟು ಗಂಡಕಿನಂಚಿನ ಒಂಜಿ ತುದೆಟ್ಟು ಇತ್ತಿನಂಚಿನ ಕಲ್ಲೆ ಐಟ್ ದೇವರನ ಆ ಶಕ್ತಿ ಉಂಡು ಬಂದು ನಮ್ಮದು ಅಂಚ ಪ್ರಕೃತಿದ ಪ್ರತಿ ಒಂಜಿ ನಮ್ಮ ಹಿರಿಯರನ್ನ ಪಂತಿನಂಚಿನ ನೆಟ್ಟು ಶಕ್ತಿ ಉಂಡು ಒಂದು ಈ ಶಕ್ತಿದ ಕೇಂದ್ರ ಹೆಚ್ಚಿನ ಕಡೆ ಇಟ್ಟು ಮಾತ್ರ ದೇವಸ್ಥಾನ ಎಲ್ಲ ನಿರ್ಮಾಣ ಇನ್ನಿದಾದ ಬಂದಾಗ ಈರ್ ಪಂಡ್ಲೆಂಚ ಅವು ಕಮರ್ಷಿಯಲ್ ವ್ಯಾಪಾರೀಕರಣ ಆತನು ದೇವರ ಪಂಪುಣನೆ ಒಂಜಿ ಸರಕದ ವಸ್ತು ಆತನು ಮಾರಾಟದ ವಸ್ತು ಆಪುನಂಚಿನ ಪರಿಸ್ಥಿತಿ ಇಪ್ಪುನಾಗ ನಮ್ಮ ನೆಟ್ಟು ನಮ್ಮ ಧರ್ಮದ ಅವನತಿ ಕಾರಣ ಒಂದು ನಮ್ಮ ನೇರವಾದ ಪಂಪುನಂದಾಂಡ ಒಂದೇ ರೀತಿ ನಡತೊಂದು ಪೋಣುಂದಾಂಡ ಮಾತ ದೇವಸ್ಥಾನ ಮಾತ ನಿರ್ಮಾಣ ಪೊಸತ್ ಅಲ್ಪದಂಗ ನಮ್ಮ ಒಂಜಿ ರೀತಿದ ಧರ್ಮ ಸ್ಥಾಪನೆ ಆವಡಿತ್ತನು ಶಾಂತಿ ಆವಡಿತ್ತನು ಅಂಡ ಆಳ ಜನಸಂಖ್ಯೆ ಹೆಚ್ಚುತ್ತದೆ ಜನ ದೇವಸ್ಥಾನ ಪೋಪಿನ ಸಂಖ್ಯೆ ಜಾಸ್ತಿ ಆಡು ಪೂಜೆ ಪುರಸ್ಕಾರಗಳು ಜಾಸ್ತಿ ಆಡು ಅಂಡ ಒಂಜಿ ಕಡೆ ಅತ್ಯಾಚಾರ ಅಧರ್ಮ ಭ್ರಷ್ಟಾಚಾರ ನೆತ್ತ ಸಂಖ್ಯೆ ಕೊಲೆ ಆತ್ಮಹತ್ಯೆ ಕಡಿಮೆ ಹೆಚ್ಚನೆ ಹೊಂದ್ಕೊಂಡು ಅಂಡ ಒಂಜಿ ಕಾಲಡು ದಾಲ ಇಚ್ಛಾಂದಿನ ಹೊರತುಡಿ ಒಂದು ಧರ್ಮ ಬಾರಿ ಸುಭದ್ರವಾದ ನಮ್ಮ ಹಿರಿಯ ಕಾಸು ದಾಂತಿನ ಕಾಲೋಡು ಭಕ್ತಿ ಹೆಚ್ಚೆತ್ತನು ಅದೇ ಬಕ್ಕೊಂಜಿ ಭ್ರಮೆ ಉಂಡು ಯಾನು ಈತ ಮಲ್ಲ ಪೂಜೆ ಕೊರಿ ಅಂದ್ರೆ ಇಂಕ ಪೂರ ದೇವರ ಅಧೀನ ಅದುಲ್ಲ ಯಾನು ಐಕ್ಯ ಅಕಡೆ ಪಂಡದೆ ಕಾಲೇ ಕಮ್ಮ ದೇಹವೇ ಶಿರವೇ ಪನ್ನ ಕಲಶವಯ್ಯ ಎಂದಾದ ಕೊರ್ರೆ ಸಾಧ್ಯ ಉಂಡು ಏನಾದ ಆಲ ಇಜ್ಜಿ ಇಂದು ಪಂಡಗೆಲ್ಲ ಆ ದೇವರ ಅನುಗ್ರಹ ಮಲ್ಪೇರು ಶಕ್ತಿ ಆಯನ ಮಾತೆರೆಗಿಲ್ಲ ಮಾತ ಪ್ರಾಣಿ ಪಕ್ಷಿಲೆಗಿಲ್ಲ ಆ ದೇವೇರು ಹುಲ್ಲೇರು ಪಂಪಿನೆಕ್ ಒಂದು ಕಲ್ಲೊಳಗೆ ಹುಟ್ಟಿ ಕೂಗುವ ಕಪ್ಪೆಗಳಿಗೆಲ್ಲ ಅಲ್ಲಲ್ಲಿಗೆ ಆಹಾರವಿತ್ತವರು ಯಾರು ಪಡೆದ ಜನನಿಯ ತೆರದೆ ಬಿಡದೆ ಹೊಣೆಗೀಡಾಗಿ ಬಿಡದೆ ರಕ್ಷಿಪನಿದಕ್ಕೆ ಸಂದೇಹ ಇಲ್ಲ ಅಂದ ಪಂತಿನ ಐಕಾತ್ರ ಅಲ್ಲೆಲ್ಲ. ಹಲೋ ನಮಸ್ಕಾರ ಏನು ಹಲೋ ಸರಿ ಸ್ವಲ್ಪ ಏರಮ್ಮ ಅಲ್ಲೇ ಫೋನ್ ಕೈದೊಳ್ಳೆ ತಿರ್ತಿದ್ದ ಹೌದಾ ಅಂಚ ಕುಡಂಜಿ ಗಣೇಶನ ಎಲ್ಲ ನಮ್ಮ ಮಹಾಕುಂಭ ಮೇಲೆ ಪೂರ್ಣ ಕುಂಭ ಸರಿ 144
ಒಂಜಿ ಲೆಕ್ಕಾಚಾರದೊಳಗ 45 ಕೋಟಿ ಜನ ಸೇರ್ನಂಚಿತ್ತು 45 ಕೋಟಿ ಜನ ದೇವರ ದರ್ಶನ ಅಲ್ಪ ಇತ್ತ ವ್ಯವಸ್ಥೆ ಹೆಂಚವಲ್ಲ ಅವು ಕೊಡೋದಿದ್ರು ಅದೇ ದರ್ಶನ ಅವಡು ನನ್ನ ಮಾತಾಡಲ್ಲ ಹೆಂಚ ಅಲ್ಪ ದೇವರನ್ನ ಮೂರ್ತಿ ಇಚ್ಚಿ ಅವ್ರು ಖಾಲಿ ಶಾಹಿ ಸ್ನಾನ ಅಂದು ತ್ರಿವೇಣಿ ಸಂಗಮಡು ಮತ್ತದು ಐಟ್ ಬರ್ಪುಣಂಚಿನ ಶಕ್ತಿನ ನಮ್ಮ ಗ್ರಹಣ ಬರ್ಪುಣಂಚಿನ ಒಂದು ವ್ಯವಸ್ಥೆ ಮಹಾಕುಂಭ ಮೇಳ ಅವು 6 ವರ್ಷವರ 16 ವರ್ಷವರ ಅಂಚ ನೂತನ 14 ವರ್ಷವರ ಮಹಾಕುಂಭ ಅಂಚ ಮಾತ್ರ ನಡಪುಂಡು ಅವು ಪ್ರಕೃತಿ ರೀತಿಯ ಶಕ್ತಿನ ತ್ರಿವೇಣಿ ಸಂಗಮ ಮೋಜಿನ ದಿಕ್ಕಲು ಸೇರ್ನಂಚಿನ ಆ ಜಾಗಗಳು ಅದ್ಭುತವಾದ ಶಕ್ತಿ ಯಾಕಡೆ ಪಂಡತ ಪರಪು ನೀರಿಲ್ಲದೆ ನದಿ ಕುಳಿನೇ ಅಲ್ಪ ದೇವರುಳ್ಳೇದು ಒಂದು ಪಂಡ ನಮ್ಮ ಹಿರಿಯರ ನಾವು ಮಾತ್ರ ಪಂಡ್ಪೆ. ಹಲೋ ನಮಸ್ತೆ. 4 ಜನಕ್ಕಲ್ಲ ದಾನೇರಿ ದರ್ಶನ ತಡಾಯಿನಿ ಅತಿಥಿ ದೇವೋ ಭವ ಅಲ್ಪ ದೇವರೆಂತ ಯಾರಿ ರತೆ ಅವೇನೇ ಪಾತೇರೊಂದುಲ್ಲತ್ತೆ ಅವೇ ಕನ್ಪಿನಿ ಕಾಸು ಇಮೇಟ್ ಧರ್ಮ ಕುಂತಿನ ಇಲ್ಲ ಆಮೇಲೆ ಲೈನ್ ಕುಂತದ ರಪ್ಪ ಕಾಸು ಕೊಡ್ನಾಕುಲ್ಲ ಆಮೇಲೆ ಹೋಗ್ತೀನಿ ಮದುಮೇಡ್ ಉಂದೆ ಆಯ್ಲೆಕ್ಕತೆ ವಿಶ್ಮಾಲ್ ಪರೆ ಕೊಯ್ಲೆಕ್ಕ ವಿಶ್ಮಾಲ್ ಪರೆ ಈ ಮೇಟ್ ಲೈನ್ ತಿನ್ನಕಲು ಉಂಟು ಆಮೇಲೆ ಅಜ್ಜಂಟಿ ತಿನ್ನಕಲು ಇಂಚಿಡ್ದು ಪೆದ ಮೇಟ್ ರಪ್ಪ ಪೋದು ಬರ್ಪಿನಿ ಅಂಚಿಡ್ದು ಆಯ ನೇರ್ಪಿನಿ ಎಸ್ಕಲು ಬಲತ ಸೈಡ್ ಉಂಟು ಲೈನ್ ದತ್ತ ಸೈಡ್ ದಾಗ ಹೋಗ್ತೀನಿ ಅವೇ ಕನ್ಪಿನಿ ದೇವರನ್ನ ನೆಟ್ಲ ಉಂಡದೆ ಪ್ರತಿ ಬೊಕ್ಕ ಇತ್ತೆತ್ತದ ದೇವರನ್ನ ಭಕ್ತಿ ಇರ್ದೆಚ್ಚ ಉಂಡದೆ ದೇವಸ್ಥಾನ ಹೋಗ್ತೀನಿ ಭಕ್ತಿ ರತ್ತು ಇತ್ತೆಂದು ಬೊಪ್ಪರಿ ಸೂರ್ಯನ ಶೋ ಮಾಡ್ದು ಇತ್ತದ ದೇವಸ್ಥಾನ ಪ್ರಸಾದ ಪಾಟ್ ನೆಟ್ಲಂಡು ಕೈ ಮುಗ್ಗಿ ನೆಟ್ಲಂಡು ಇತ್ತೆ ದೇವರಿಗೆ ಕೈ ಮುಗ್ಗಿನ ಲಂಚನೆ ನಾನೊಂಜಿ ತೂಪೆ ಒರಿಯೋರಿ ವಾನಂ ನೆಡು ಮತ್ತ ಕಾರಂತ ಎತ್ತು ಬತ್ತದು ಒಂದೊಂದು ಮಾಡ್ತದ್ದು ದೇವೇರುಂಟದೆ ನಿಜವಾದ ಪನ್ಪೇನು. ಹಲೋ ಅನ್ನ ಕಂಡನೆ ನೀ ಎರಡ ಮಾತೇರು ಯಾನ್ 4 ಜನ ದೇವೇರ್ಡ ಮಾತೇರು ಯಾನ ಇಟ್ ಪನ್ಪಿನಿ ನಿಜವಾದಲ ಉಂಡದೆ ದುಂಗು ಒಂಜಿ ತಿಂಗೋಲ್ಗರ ದೇವಸ್ಥಾನ ಪೋಂತುಂಡದೆ ಕಲೆತ್ತಿನ ದೇವಸ್ಥಾನ ಉಂಡೆ ಅನೆ ಇಜ್ಜಿ ಬನ್ನದ್ದು ಆಂಡ ನಮ್ಮ ಉಂಡದೆ ಇನಿ ಆಡಂಬರನೇ ಜಾಸ್ತಿ ಮಾಡ್ತೊಂದುಲ್ಲ ಎಗ್ಲೆಗ್ ಸೋಮವಾರ ಮೀಂತಿನಿ ರಜ್ಜಿ ಅಂಗಾರ ಅಜ್ಜಿ ಶುಕ್ರವಾರ ಅಜ್ಜಿ ಗುರುವಾರ ಅಜ್ಜಿ ಶನಿವಾರ ಅಜ್ಜಿ ಯಾಮನ್ಪಿನಿ ಆತು ಪೂರ ಪತ್ತದು ದೇವರು ಬುಡ್ತು ಬಲ್ಲೆ ಎಂದು ಮಂತೀರ ನಮ್ಮ ದೇವಸ್ಥಾನಕ್ಕೆ ಪೋನಾಗ ನಮ್ಮ ನಿಯಮ ನಮ್ಮ ಪಾಲನೆ ಮಾಡ್ತದೆ ಪೊಪ್ಪ ಮೀದು ಮದು ಮಾಸ ದಿನಂದನೆ ಪೋಪಿನಿ ಯಾಮನ್ಪಿನಿ ಇತ್ತೆದಕಲ್ಲ ಉಂಡತೆ ಒಂಜಿ ಅಪಧಾರನೇ ಬೇತೆ ದೇವಸ್ಥಾನಕ್ಕೆ ದೇವರ ಮೋಕೇಡು ಪೋಪಿನ ಬೊಕ್ಕರಿ ದೇವಸ್ಥಾನ ಪನಾಡಂದು ಪೋಪಿನ ಅಲ್ಲಿ ಅತೆ ಬಾರಿ ಸೀದಾ ಪಾತೇರಿಯಾರ್ ಮಾತ್ರ ಅದೇ ಸತ್ಯನೇ ಅನ್ಪಿನಿ ಅವೇ ದೇವೇರಿನ ನಿತ್ಯ ನಮ್ಮ ಇಲ್ಲದ ತುಳಸಿಗಟ್ಟೆ ಕೊಂಚ ನೀರು ಮಾಯ್ತದ ನಮ್ಮ ದೈತ ಪೂದಿದು ಸ್ವರೂಪ ನಮ್ಮ ದೇವೇರಿ ಅವಾರು ಎರಡ ಪಾತೇರಿ ಮುಂದೆ ಯಾಕೆ ಎಂಡೇರು ಯಾರ್ಪಂಡಾರೆ ಜೀವಿಡಿಂದಾರೆ ಕೋತಜ್ಜಿ ಮೋದಿ ಎರಡ ಪಾತೇರಿ ಮುಂದೆ ಬಿದ್ದಾಯಿತು ಸರಿ ಸರಿ ಸ್ವಲ್ಪ ಇಲ್ಲ ಕೊಡಿ ಇಲ್ಲನೇ ನಂಗೆ ದೇವಸ್ಥಾನ ಅಂಚೆ ದೇವಸ್ಥಾನ ಹೋಗ್ತೀನಿ ಗುಡಿ ದೇವಸ್ಥಾನ ದಾಟ್ಲ ಬಂಡೆ ದೇವಸ್ಥಾನ ಕಟ್ಟಡ ಮಾತಾ ಜಾಗ ಕಟ್ಟರೆ ಆಪುಜಿ ಅಂಚಿತ್ತಿನ ಜಾಗಡೆ ದೇವಸ್ಥಾನ ಕಟ್ಟಡ ಮಾತಾ ಧರ್ಮೋಡ್ಲ ದೇವಸ್ಥಾನ ಉಂಡು ಮಾತಾ ಧರ್ಮೋಗುಲ ದೇವೇರು ಲೇರು ಅಂಡ ಇತ್ತೆ ನಮ್ಮ ದುಮ್ಮಿತ್ತಿನ ಪ್ರಶ್ನೆ ದಾದ ಅಂದ್ಕೇಂಡ ನಂಕ್ ನಮ್ಮ ಹಿಂದೂ ಧರ್ಮಡು ಮುಖ್ಯವಾದ ಹಿಂದೂ ಧರ್ಮದ ದೇವಸ್ಥಾನ ಹೆಚ್ಚಿಗೆ ಆದ ದೇವರಿನ ದರ್ಶನಗೂ ಈ ರೀತಿದ ದರ್ಶನ ಉಂಡು ಒಂಚೂರು ಅಂದ್ ಟಿಕೆಟ್ ಮಲ್ತು ಪೋಪಿನ ಕ್ರಮ ಉಂಡು ಅವು ಬಲ್ಲಿ ಪನ್ಪಿನೇ ನಮ್ಮ ಉದ್ದೇಶ ಅವೇನ ಏತು ಸಾಧ್ಯ ಉಂಡು ಆತವೇನು ಏನಲ್ಪಡು ಕಮ್ಮಿ ಮಲ್ಪಡು ಅವು ದಾಯಿಗಂಚ ಅಂಚಾಂಡ ದೇವೇರಿ ಒಲ್ಪೋಪುನು ಪೂರ ಆಧ್ಯಾತ್ಮ ನಮ್ಮ ತೆರಿಯಂದ ನಮ್ಮ ಇದು 11 ದೇವಸ್ಥಾನ ಹೋಪನ ಅಂಡುಕಾಯಿ ಉಂಡು ಅವು ಆವಡು ಕೊರ್ಪುಣಂಜಿನ ಪೂಜೆ ಪಂಚಗಜ್ಜಾಯ ಆವಡು ಅವಲ ಅಗತ್ಯ ಪೂಜೆ ದಾಯಿಗೆ ಅಗತ್ಯ ಪೂಜೆ ಬಂದಾಗ ದೇವರೇ ಭಗವದ್ಗೀತೆ ಒಂದು ಪಾತ್ರ
ಈ ದಾಲ ಕೊರ್ಪುನ್ ಬೊಚ್ಚಿ ಈ ಒಂಜಿ ಇರನ ನೀರ ಒಂಜಿ ಫಲನ ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋಮ ಭಕ್ತ್ಯಾ ಪ್ರಯಚ್ಛತಿ ತದಹಂ ಭಕ್ತಿ ಉಪರತಂ ಅಷ್ಟಾಮಿ ಪ್ರಯತಾತ್ಮನಃ ನಿನ್ನ ಭಕ್ತಿ ಎಂಕಿ ಮುಖ್ಯ ಅಂಚಾದ ಈ ದಾಲ ಕಲಪಿನ ಬರ್ತದೆ ದೆಕ್ಕ ಎಂಕಿ ಬಂದಾಗ ಐತ ಕೊರತೆ ಎಂಕಿ ದಾಲ ಇಚ್ಚಿ ಯಾರು ಇತ್ತತ್ತು ಆ ಭಾವನೆ ಇತ್ತಂಡ ನಮ್ಮ ಈ ಸಮಸ್ಯೆಲು సాధారణ మట్టుకు పరిహారం అయితే భక్తిర్ల దాదాతనుందు కేండ వావా ఊరుడు ఏరేర్న తరెమండేదರ್ತದು ಓಲೋಲು ಪಾಪದ ಕಾಸನ ಕತ್ತದು ದೇವರಿಗೆ ದೇವಸ್ಥಾನ ಕಟ್ಟುನು ಮಲ್ಲ ಪೂಜೆ ಕೊರ್ಪಿನಿ ಪೂರ ಅವು ಕಟ್ಟಂದ ಏನೊಂಜಿ ಪೆನಾಲ್ಟಿ ಕಟ್ಟಿಲ್ಲ ಅಂದು ಪಾಪ ಎನ್ನ ಪರಿಹಾರ ಹಾಕೋಡು ಪಂಪಿನ ನಾ ಬ್ರಹ್ಮೆ ಬ್ರಹ್ಮೆ ಮುಗಿಪಿನಿರ್ದು ಗಣೇಶನ ಅವನ ಮೊರನೆ ಆಡತೆ ಆಜಿ ಜನ ಸಹಿತರು ಕಾರ್ದರಿ ಕೊಟ್ಟು ಅಂಚ ಅಂಚ ಆವಂದಿಲ್ಲ ಐದು ಒಡೆಲ ಹೋಗ್ತಾರೆ ದೇವರ ಅಲ್ಪನೆ ಒಕ್ಕ ಒಂಜಿ ಅಂಚ ಕಾರ್ದಡಿಕ್ ಬೂರ್ದು ಸೈಪಿಲಕ ದೇವರೆಂತು ವರೆ ಪೋಪಿನ ಅಗತ್ಯ ಅಗತ್ಯ ಐಟು ಒಂಜಿ ಜಾಗ್ರತೆ ಮಾಡ್ಕೊಂಡು ಅವೇ ಕೊಡ್ತು ಅತ್ತು ಅಕುಲು ದೇವರನ ಪಾದನೆ ಸೇರುನು ಅಂಚ ಪೋಪಿಗೆ ಮಲ್ಪರೆ ಅಂಚ ಅದು ಅಂಚತ್ ದೇವರನ ಪಾದ ಬಂಡಾಗ ಅವು ನರಮಾನಿ ತೊರ್ತುದು ತೈಪಿನತ್ತ ಅವು ಅಂಚಿತ್ತಿನ ಆ ರೀತಿದ ದೇವರ ದರ್ಶನ ಬರ್ಚಿ ನಮ್ಮ ಜೀವದೆತ್ತು ನಂಚಿನ ದೇವರ ದರ್ಶನ ನಾವು ಮಲ್ಪುನ ಅಗತ್ಯ ವ್ಯವಸ್ಥೆದ ಕೊರತೆ ಎಲ್ಲ ಉಂಟು ಮಂದಿರಂಚಿನ ಕೆಲವು ನಮ್ಮ ತೂಂದಿಕ್ಕು ಅವ್ರು ಎಂಚ ಬಿಡ್ತೇರಕ್ಲಿನ ಎಂಚ ಜನಕ್ಕಳು ಹೊರನೆ ಅವು ಈತ ಅಕಲ್ನ ಉಲಾಯ್ಡ ಒಂದು ಈತದ ದೇವರನ್ನ ತೂಪ ದರ್ಶನ ಆತಂಕ ಉಪ್ಪು ಆತಂಕದ ಒಂಜಿ ದಂಬುಡು ಅಂಚಬಹುದು ಮಾತ ಕಾರ್ದಡಿಗೆ ತುಲೆ ದುಂಬು ಗುಡ್ಡೆದ ಮಿತ್ತು ಡಾಕ್ಟ್ರೆ ಕಡೆ ಪಣಿಲೆಕ್ಕ ಕಾಡ್ದ ನಡುಟು ಗುಡ್ಡೆದ ಮಿತ್ತು ಇತ್ತಿನ ದೇವಸ್ಥಾನಗೂ ಅಕುಲು ನಡತೊಂದು ಪೋಪಿನ ಅಂಚಿನ ಆ ಬಂಗ ಏತ್ ಖುಷಿ ಅವು ಐಟಿತ್ತಿನ ಖುಷಿ ಇತ್ತೆ ಸೀದಾ ಪೋದು ಹೆಲಿಕಾಪ್ಟರ್ ಡ್ಯಾಡಿ ಜಪ್ಪುನಂಚಿನ ಸ್ಥಿತಿ ಸೀದಾ ಮಾರ್ಗೋಡೆ ಪೋದು ಮಲ್ಲ 2 ಕೋಟಿದ ಗಾಡಿ ಜಪ್ಪುನಂಚಿನ ಸ್ಥಿತಿ ಒಂದು ಪೂರ ನಿಜವಾದ ಸಮಾನ ಅವು ಬಂಡ ದೇವರೇನ್ ತೂಪಿನಂಚಿನ ಸರಿಯತ್ತು ಆ ಪಂಪಿನ ಪಾತ್ರೆಯನ್ನು ಪಂಡೊಂದು ಅಗಪ್ಪುಗತೆ ಅಲ್ಲ ಪಂಡ್ರೆ ಕೊಡ್ತಿಜ್ಜಿ ಅಂಚ ನಮ್ಮಲ್ಲ ದೇವರಿತ ನಾಡುನೆ ಅವು ಮಂದಾರ ಕೇಶವ ಭಟ್ರು ಬಂಡಿಲೆಕ್ಕ ಅವೇನೊಂದು ಅಕೇರಿಡ್ ಪಂಡದು ಪಟ್ಟಾಂಗದ ಕಟ್ಟಿಡ್ದ ಅಗಪ್ಪುಗ ಆಯ ರೂಪುಲದಾಂತಿ ಬಣ್ಣ ಲಚ್ಚನದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ವರ್ಮೆಲ ದಿಂಜೊಂದಿ ನೀಡಿ ಕೈಕ್ ಎಕ್ಕಂದಿ ಸೊರ್ಕಂದಿ ಸಿರ್ಕಂದಿ ಪುರ್ಕಂದಿ ಮುರ್ಕಂದಿ ಬಚ್ಚಂದಿ ಬಾಡಂದಿನ ದಾದನ ಒಂಜಿ ಉಂಡು ಈ ಮಲ್ಲ ಲೋಕಾನ್ಪಿನ ಬಿತ್ತು ತನುವಾದು ಅಣಿಲೆದರಿದು ಪಿಂಕ್ದು ತೆಗಿಲೆ ಕೊರ್ದು ಭೂಮಿಗೆ ಬೇರು ಜಪ್ಪುನಾಗ ಅವು ದಾದಂದು ಪನರೆ ತೆರಿಯಂದೆ ಉಂದೇ ಬೇರು ಎಂದು ಪಂಡೇರು ತುಯಿನಕುಲು ಕೇಂಡಿನಕುಲು ಅವೇನು ದೇಬೇರು ಎಂದು ಲೆತ್ತೇರೆ ಅವು ದೇವೇರಾಂಡು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.